ಕಾಯ್ಚುಡು ಬೊಲ್ಕಿನದ ಚೀಟಿಗೆ ಪತೊಂದು ಭೂಮ್ಯಪ್ಪೆ ಉಡಲಿಗೆ ಬೊಲ್ಪು ಕರ್ಪಿನಂಚಿನ ನೇಸರದೆ ಬೆರೆಗೆ ಸುರಿತ ಸುಗುಪು ಸಂದಾಯ ಮಲ್ತೊಂದು ಸುರು ಪೂಜೆದ ನಾಯಕಿ ವಿನಾಯಕಿಗೆ ನೀಟಪ್ಪ ಅಡ್ಡಬೂರೊಂದು ಮೈಲಿಗೆ ಪಂಪಿನ ಪೊದೆಪನು ಪೊದೆತೊಂದು ಇಂದು ಪಗೆಲು ನಿದ್ರೆ ಕನ್ನಡಿತ್ತಿನ ಜನಮ ಒಂಜೆ ಜಾತಿ ಒಂಜೆ ಮತ ಒಂಜೆ ದೇವೆರೆಂದು ಊರರ್ಮೆ ಪಸರಾಯಿನ ನಾರಾಯಣ ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಸಿರಿಪಾದ ಕಮಲಗು ತೆರೆದ ತಗ್ಗ ಒಂದು ಕುಡಲಿ ರಾಮನ ಕುಡರಿಗೆ ಪುಟ್ಟಿನ ತುಳುನಾಡಿದ ಒಲಿಮಡಲ ಮಣಿಮಂಚಾವುಡು ನಿಲೆಯಾಯಿನ ಮಾತಾ ದೈವ ದೇವರಿಗೆ ತೆರೆದ ತಗ್ಗ ಒಂದು ಬೆರಿನ ಬಗ್ಗ ಒಂದು ಈ ಲೇಸಿಗೆ ಆದಿಯ ಒಂದಲ್ಲ ಬೊಕ್ಕ ಬಿಲ್ಲವ ಸಮಾಜ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಬೊಕ್ಕ ಯುವನ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಮುಕ್ಲೆ ದೊಂಪಗು ಲೆತದು ಬರಡು ಪಂದು ವೈದ್ಯ ಮನೆ ಗುರುಕಾರ್ಯು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಆಟದ ಮಲಿಪುನು ಪಟ್ಟೆರಪ್ಪುನಂಚಿನ ಶ್ರೀಮತಿ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಲೆ ಸೋಮೇಶ್ವರ ಮಲ್ಪೆರಪ್ಪುನಂಚಿನ ಶ್ರೀಮತಿ ಸಂಧ್ಯಾ ಸೋಮೇಶ್ವರ ರಿಟೈರ್ಡ್ ಮ್ಯಾನೇಜರ್ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಮೇಲ್ಲ ಮಿತ್ತರ್ ಮಿದ ಚಾವಡಿಗೆ ಬರಡು ಪಂದು ಭಿನ್ನಯ ಮಂತೊಂದುಲ್ಲ ಪಾದ ಕಮಲಗು ಅಡ್ಡಬೂರೊಂದು ಇನಿದಾಂತೆ ಬಂಟೆರೆಂದು ಪುದರ ಪಡೆಯಿನ ಬೈದಿರಿನ ಸುಗಿದೊಂದು ಬತ್ತಿ ಬಿನ್ನೆರ್ನಗ್ಲೇನು ಮಾತರೆಲ್ಲ ಮೂಕಿಡ್ ಎದುಕೊನೊಂದು ಈ ಲೇಸಿಗೆ ಆದಿಯ ಒಂದಿಲ್ಲ ಇತ್ತೆ ದೇವರ ಸುಗಿಪುಗು ಬರೊಂದುಲ್ಲೆರು ಮಹಿಳಾ ಮಂಡಲದ ಸದಸ್ಯರು ಬತ್ತಿ ಬಿನ್ನೆರು ಪನ್ಪಿನಕುಲು ದೇವೆರ್ಲಕಗೆ ಅಂಚನೆ ಬತ್ತಿ ಬಿನ್ನೆರೆನು ಅತ್ತಿ ಪಿಟ್ಟಿಡು ಮೋಕಿಡು ಎದುಕೊನರೆ ಬರೊಂದುಲ್ಲೆರು ಮಹಿಳಾ ಸಂಘದ ಗುರ್ಕಾರ್ದಿ ಆಯಿನ ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಮೋಕೆದ ಬಂದುಲ್ಲೆ ತುಳುನಾಡು ಆಟ ತಿಂಗಳದ ದುಮ್ಮದ ಕಷ್ಟದ ದಿನಮಾನಿಲೆ ನೆನಪು ಪನ್ಪುನ ಲೇಸು ಕೊಟ್ಟು ಕರಿನ ಮಸ್ತು ವರ್ಷ ದಿಂಚಲ್ಲ ಪ್ರತಿ ವರ್ಷ ಎಲ್ಲ ಈ ಚಾವಡಿಡು ನಮ್ಮ ನಾಡುಗುರು ಮಹಿಳಾ ಸಂಘದ ಗುರ್ಕಾರ್ದಿನಕ್ಕಳು ಅಟ್ಟನೆ ಮಲ್ತೊಂದು ಬರ್ತಿಂಚಿ ಲೇಸು ಆಟಿರುಂಜಿ ದಿನ ಅಂಚ ಈ ವರ್ಷ ಎಲ್ಲ ನಮ್ಮ ಅಟ್ಟನೆ ಮಲ್ತೊಂದು ಇನಿ ಮಾತೆಲ್ಲ ಬತ್ತದ ಮುಲ್ಪ ಸೇರೊಂದ ಲೇಸುದ ಮಿತ್ತ ಚಾವಿಡು ಓಲಗಾತಿನ ಮಾತ ಬಿನ್ನಿರೆಲ್ಲ ಎದುಕೊಂಡಂಚಿನ ಈ ಪೊಟ್ಟು ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನಮ್ಮಿ ಕೂಟದ ನಿರೇಳ್ದು ಅಟ್ಟನೆ ಮಲ್ತಿನ ಆಟಿರುಂಜಿ ದಿನತ ಈ ಕಜ್ಜಗು ನಮ್ಮ ಲೆಪ್ಪುಗು ಮೋಗೆದಿದ್ದು ಬೈದಿನ ಮಾತಾ ಬಿನ್ನಿರೆಲ್ಲ ಒಂದಿಸ ಒಂದು ಅಂಚೆನೆ ಉರಿಪನದ ಬಿನ್ನೆರೈನ ಶ್ರೀಮತಿ ಸಂಧ್ಯಾ ಸೋಮೇಶ್ವರ ಮೇರು ರಿಟೈರ್ಡ್ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಅಂಚೆನೆ ರಿಟೈರ್ಡ್ ಆದುಲ್ಲೇರು
ಮೇರೆ 37 ವರ್ಷ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಇಂದ ಮಿತ್ತ ಬೇಲೆ ಮಂತಂದು ಕಾರವಾರ, ಲಕ್ನೋ, ಮುಂಬೈ, ಬೆಂಗಳೂರು, ಉಡುಪಿ, ಕುಡ್ಲ ಇಂಚ ನಮ್ಮ ರಾಷ್ಟ್ರದ ಮೂಲೆ ಮೂಲೆಡು ಬ್ಯಾಂಕ್ಡ್ ಬೇಲೆ ಮಲ್ಪುನ ತೊಟ್ಟಿಗೆ ಮೇರು 53 ವರ್ಷ ಪ್ರಾಯ ಮುಟ್ಟಲ ಮೆರಥನ್ ಪಂಪಿನ ಪಂತ ಗುಬ್ಬುಡು ಪಾಲ್ಪಡಿನಾರು. ಅಂಚನೆ ರಕ್ತದಾನ ಶ್ರೇಷ್ಠದಾನ ಪಂಪಿ ಪಾತೆರೋಡು ನಂಬಿಕೆ ಒಂದು ನೆತ್ತೇರು ದಾನದ ಕ್ಯಾಂಪುಡು ಮೇರು ಪ್ರತಿ ಸಲ ನೆತ್ತೇರು ದಾನ ಮಲ್ಪುನಾರು ನಮ್ಮ ಸಂಜೆ ಅಕ್ಕ ಇದೇನು ಈ ಪೊರ್ತುಡು ಸರ್ವೇಲ ಪರವಾದ ಮೋಕೆಡಿದುಕೊಂಡಿದ್ದೆ. ಮೇರೆಗೆ ಮಹಿಳಾ ಸಂಘದ ಉಪಾಧ್ಯಕ್ಷರಾಯಿನ ಶ್ರೀಮತಿ ಪೂರ್ಣಿಮಾ ಚಂದ್ರಹಾಸ್ ಬಚ್ಚರೆ ಬಜ್ಜೆ ಶಾಲ್ ಪಾಡ್ದೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದುಲ್ಲೆ. ಪ್ರತಿಯೊಂದು ಕಜ್ಜೋಗುಲ ಬೆದಿಬಲ ಕೊರ್ಪುನ ನಮ್ಮ ಅಪ್ಪೆ ಬೋರ್ಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಲಿಯ ಉಂದೆತ್ತ ಗುರ್ಕಾರ್ಲು ಶ್ರೀ ಶೇಷಪ್ಪ ವೈದ್ಯ ಮನೆ ನಮ್ಮೊಟ್ಟಿಗೆ ಉಳ್ಳೇರು ಇದೆಲ್ಲ ಮಾತಿನ ಪರವಾದ್ದು ಎದುಕೊಂಡೊಂದುಲ್ಲೆ. ಮೇರೆಗೆ ಮಹಿಳಾ ಸಂಘದ ಜೊತೆ ಕಾರ್ಯದರ್ಶಿ ಆಯಿನ ಶ್ರೀಮತಿ ಸುನಂದ ಬಚ್ಚರೆ ಬಜ್ಜೆ ಶಾಲ್ ಪಾಡ್ದು ಎತ್ಕೊಂಡು ಪಂದಕ್ಕೆ ಏನೊಂದುಲ್ಲೆ. ಅಂಚೆನೆ ಈ ಲೇಸುಡು ಆಟಿದ ಮದಿಪುಣ್ ಪಟ್ಟಣದ ಬೈದಿನ ಮಲ್ಲ ಬಿನ್ನೇರು ಚಂದ್ರಕಲಾ ಎಸ್ ಮೇರು RMSA ಸರ್ಕಾರಿ ಪ್ರೌಢಶಾಲೆ ಕುಂಪಲ ಮಲ್ಲ ಕಲ್ಪಾದಿಗಳು ಸೇವೆ ಮಾಡ್ಕೊಂಡು 32 ವರ್ಷ ಶಿಕ್ಷಣ ಕ್ಷೇತ್ರಡು ಬೆನ್ನಿ ಬುಲೈನಾರು. ಪುತ್ತೂರ್ದ ಕೆದಂಬಾಡಿ, ಕುಡ್ಲದ ಕೊಣಾಜೆ ಪದವು, ದೇರ್ಲಕಟ್ಟೆ, ಬೋಡಿಯಾರು ಇಂಚ ಒಂಜಾತ ಕಲ್ಪಾಡ್ತಿನ ಕ್ಲೇಗೆ ಬರವು ಕಲ್ಪಾದು ಜೋಕ್ಲನ ಉಡಲ್ಗೆಂದಿನಾರು. ಅಂಚನೆ ಶಾಲೆಗೋಸ್ಕರ ರಾತ್ರಿ ಬಗೆಯಲ್ಲಿ ಬೇಲೆ ಮಲ್ತೊಂದು ಒಂಜಾತೆ ಎಡ್ಡೆ ಪುಲ್ಲು ಕಜ್ಜೆಯನ್ನು ಮಲ್ತೊಂದು ಬೈದೇರು ನಮ್ಮ ಈ ಚಂದ್ರಕ್ಕ ಇದೆಲ್ಲ ಮಾತಿರ್ನಲ್ಲ ಪರವಾದ ಮೌಕೆಡು ಇಟ್ಕೊಂಡು. ಈ ಮೇರೆಗೆ ಕ್ರೀಡಾ ಕಾರ್ಯದರ್ಶಿ ಆಯಿನ ಶ್ರೀಮತಿ ಮಂಗಳಾ ರಾಜೇಶ್ ಬಚ್ಚರೆ ಬಜ್ಜೆ ಶಾಲ್ ಪಾಡ್ದೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲ್ಲೆ. ಮಾನಾದಿಗದ ಬಿನೆರಾಯನಂಚಿನ ಶ್ರೀ ಈಶ್ವರ್ ಕನೀರ್ ತೋಟ ಗೌರವಾಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಲೆ ಸೋಮೇಶ್ವರ ಮೇರ್ಲ ಮಿತ್ತರ್ನದ ಚಾವಡಿಗೆ ಬರಡು ಬಂದು ವಿನಯ ಮಂತೊಂದುಲ್ಲ. ಅಂಚನೆ ಲೇಸದ ಚಾವಡಿಡು ಓಲಗಾತಿನ ನಮ್ಮ ಅಪ್ಪೆಬೂಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಇಂದೆತ್ತ ಗೌರವಾಧ್ಯಕ್ಷರಾಯಿನ ಈಶ್ವರ್ ಕನೀರ್ ತೋಟ ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಇರೇಗಿಲ್ಲ ಮಾತಿನಲ್ಲ ಸರಿನಲ್ಲ ಪರವಾದು ಮೋಕೆಡಿದುಕೊಂಡಿಲ್ಲ. ಇನ್ಮೇರೆಗೆ ಸಂಘಟನಾ ಕಾರ್ಯದರ್ಶಿ ಆಯಿನ ಶ್ರೀಮತಿ ಗೀತಾ ಪುರುಷೋತ್ತಮ್ ಬಚ್ಚರೆ ಬಜ್ಜೆ ಶಾಲು ಪಾಡ್ದೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲ್ಲೆ. ಅಂಚನೆ ಲೇಸದ ಚಾವಡಿಡು ಓಲಗಾತಿನ ನಮ್ಮ ಅಪ್ಪೆಬೂಡು ಬಿಲ್ಲವ ಸಂಘದ ಗುರ್ಕಾರ್ಲು ಶ್ರೀ ಗೋಪಾಲ್ ಕೊಂಡನ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಈ ಪೊರ್ತೋಡು ಮೋಕೆಡಿದುಕೊಳ್ಳುವುದಿಲ್ಲ. ಇನ್ಮೇರೆಗೆ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯಿನ ಶ್ರೀಮತಿ ಚೇತನಾ ತಿಲಕ್ ರಾಜ್ ಬಚ್ಚರೆ ಬಜ್ಜೆ ಶಾಲು ಪಾಡ್ದೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲ್ಲೆ. ಅಂಚನೆ ನಮ್ಮ ಕೂಟದ ಮಾತಾ ಕಜ್ಜಗುಳ ಸಹಕಾರ ಮಲ್ಪುನ ನಮ್ಮ ಪೆರ್ಮೆದ ಕೂಟ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಗುರ್ಕಾರ್ಲು ನಮ್ಮೊಟ್ಟಿಗೆ ಓಲಗಾದುಳ್ಳೇರು ಮುಸ್ಲಿಂ ಜೀವನ್ ಕೊಲ್ಯ ಇದೆಲ್ಲ ಸರ್ವೆನಲ್ಲ ಪರವಾದ ಮೋಕೆಡಿದುಕೊಳ್ಳುವುದಿಲ್ಲ. ಇನ್ಮೇರೆಗೆ ಕೋಶಾಧಿಕಾರಿ ಆಯಿನ ಲವಿತಾ ಯತೀಶ್ ಇನ್ಮೇಲೆ ಬಚ್ಚರೆ ಬಜ್ಜೆ ಶಾಲ್ ಪಾಡ್ದೆ ಎತ್ಕೊಂಡು ಪಂದಕ್ಕೆ ಏನೊಂದುಲ್ಲೆ. ಅಂಚನೆ ನಮ್ಮ ಮಹಿಳಾ ಮಂಡಳಿದ ಮರ್ಯಾದಿದ ಗುರ್ಕಾರ್ಲು ಶಶಿಕಲಾ ಆನಂದ್ ಮೇರ್ಲ ಉಳ್ಳೇರು ಅರಿಗ್ಲ ಸರ್ವೆನಲ ಪರವಾದ ಮೋಕೆಡಿದುಕೊಂಡೊಂದುಲೆ. ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟು ಪುನಃ ಬಿಲ್ಲವ ಸೇವಾ ಸಮಾಜದ ಸರ್ವ ಪದುಕೇರ್ಲ ಅಂಚನೆ ಬಿಲ್ಲವ ಟ್ರಸ್ಟ್ದ ಪದುಕೇರು ಅಂಚನೆ ಯುವವಾಹಿನಿ ಕೊಲ್ಯ ಘಟಕದ ಮಾತಾ ಬದುಕೇರು ಅಂಚನೆ ನಾರಾಯಣಗುರು ಮಹಿಳಾ ಮಂಡಳಿದ ಸರ್ವ ಸದಸ್ಯರಿಗಳ ಮೋಕೆಡೆದುಕೊಂಡೊಂದುಲ್ಲೆ. ಅಂಚನೆ ಸುದ್ದಿ ಸಲಕದ ಕೂಟ ಪೊಸಕುರಲ್ ಬಳಗ ನಿಕ್ಲೆಗ್ಲ ಮಾತಿನ ಪರವಾದು ಎದುಕೊಂಡೊಂದುಲ್ಲೆ. ನಮ್ಮ ಲೇಸದ ಬೆಪ್ಪುಗು ಮೋಕೆದಿದ್ದು ಬತ್ತದು ಸಬಿಟು ಗುಂದಿನ ಸರ್ವೇನೆಲ್ಲ ಮೋಕೆಡು ಎದುಕೊಂಡು ಎನ್ನ ಈ ಪಾತೆರಿಗೂ ಚಿಕ್ಕಿದ್ದು ಒಂದಿಲ್ಲೆ ಸೊಲ್ಮೇದು. ಅಂಚನೆ ವಿನರೇಂದ್ರ ಎದುಕೊಂಡಂಚಿನ ಶ್ರೀಮತಿ ತ್ರಿವೇಣಿ ಉದಯ್ ಇಬ್ಬರಿಗೆ ಸೊಲ್ಮೇಲು ಅಂಚನೆ ತ್ರಿವೇಣಿ ಉದಯ್ ಇಬ್ಬರು ಶಾಲ್ ಪಾಡ್ದೆ ಎತ್ಕೊಂಡು ಪಂದಕ್ಕೆ ಏನೊಂದಿಲ್ಲ. ಬರೋದುಲ್ಲೇರು ಕಾರ್ಯಂತರಾಯಿನ ಶ್ರೀಮತಿ ಜಯಶ್ರೀ ನಾಗರಾಜ್ ಇಂಬೆರು. ಓಂ ಶ್ರೀ ಗುರುಭ್ಯೋ ನಮಃ. ಮಿತ್ತಚಾವಡಿದ ಮನೆಟಿಪ್ಪುನ ಮಲ್ಲ ಬಿನ್ನೆರೆ ಇರ್ತಚಾವಡಿದ ಸಭೆಟು ಓಲಗ ಆದುಪ್ಪುನ ಬಂದುಲೆ ಈ ಪೊರ್ತುಡು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯಡು ಆಟಿದ ಅಟ್ಟನೆ ನಡುತ್ತು ಬತ್ತಿ ಸಾದಿನು ನಿಕ್ಲ ತುಂಬುಗು ಪಟ್ಟುನರೆ ಮನಸ್ಸು ಇರ್ಮೆನ ಒಂದುಂಡು ನಮ್ಮ ತುಳುವೇರ್ನ 16 ತಿಂಗಳು 1 ತಿಂಗಳು ಆಟಿ
ನಮ್ಮ ಪಿರಿಯಕ್ಕನ ಆಟಿ ತಿಂಗೊಲ್ದ ಇಸೆಸನು ನೆನವರಿಕೆ ಮಲ್ಪುನ ಅಂಗಲಾಪನ ದೀವೊಂದು ಸುರುಸುರುಕು ನಮ್ಮ ಮಹಿಳಾ ಮಂಡಳಿದ ಪದುಕೆರು ಒಟ್ಟು ಸೇರ್ದು ಆಟಿದ ಲೇಸ್ ಮಲ್ತೊಂದಿತ್ತ ಆಂಡ ಈ ಆಟಿದ ನೆಂಪು ನನಲಾತ ನಮ್ಮ 10 ಜನ ಬಂಧುಳಿನ ನಡುಟು ಪಟ್ಟದು ಪೋವಡು ಆಟಿಗೊಂಜಿ ಇಸೇಸ ಕಲೆ ಬರಡು ಪಂಪಿನ ಅಂಗಲಾಪು ದಿವೊಂದು ಈ ಅಂಗಲಾಪು ಕರಿನ 13 ವರ್ಷದಿಂಚಿ ಆಟಿದ ದಿನನು ನಮ್ಮ ಅಪ್ಪೆಬೋಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಲಿಯದ ಕೊಡಿಯಡಿಟ್ಟು ಮಿತ್ತ ಚಾವಡಿದ ಬಾಮೇಡು ಓಲಗ ಆಪುನ ಮಲ್ಲ ಬಿನ್ನೋರ್ ನೆಟ್ಟಿಗೂ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕು ಲೆಕ್ಕ ಒಟ್ಟು ಸೇರ್ದು ಕೊಸಿ ಪಡೆಯೊಂದುಲ್ಲ ನಮ್ಮ ಪಿರಿಯಕ್ಕಳು ಗಲಸೊಂದಿತ್ತಿನ ಕೃಷಿತ ಸೊತ್ತುಲು ಕರತೆನದ ಸೊತ್ತುಲು ಅಂಚನೆ ಒಂಜಾತು ಪರಪೋಪದ ಸೊತ್ತುಲು ಮದೆ ಆಯರೆ ಬಲ್ಲಿ ಪಂಪಿನ ಅಂಗಲ ಪುದಿಯೊಂದು ವರ್ಷಲ ಒಂಜಾತು ಸೊತ್ತುಲೇನು ನಮ್ಮ ಕನ್ನದೇಕಿದ ದುಂಬು ಒಟ್ಟು ಸೇರವನ ಕಿನ್ಯ ಪ್ರಯತ್ನನು ಮಂತೊಂದುಲ್ಲ ಚೇವು ಚೇಟ್ಲ ಬೆಳತರಿ ಪತ್ರೊಡೆ ಉಪ್ಪಡು ಪಚ್ಚಿಲು ಕನ್ನಿಲೆ ತಿಮರೆ ಚಟ್ನಿ ಇಂಚಿತ ಆನಿರ ಕಾಲಡು ಮಲ್ತೊಂದಿತ್ತಿನ ಆಟಿದ ತೆನಸಿಲೇನು ಮಲ್ತದು ಒಂಜಪ್ಪೆ ಜೋಕುಲ್ಲಕ ಒಟ್ಟು ಕುಲ್ದು ಬಂಜಿ ಸಂಪು ಮಲ್ತೊಂದುಲ್ಲ ಆಟಿ ಪಂಡದಾದ ಆಟಿದ ಇಸುಸ ನಮಕ್ ನಮ್ಮ ಜೋಕ್ಲಿಗೆ ತೆರಿಯೋಡು ಪಂಪಿನ ಅಂಗಲಾಪುದಿ ಒಂದು ನಮ್ಮ ತುಳುನಾಡದ ಪರತಿರಿ ತೆರಿನಕಲ್ದ ಆಟಿದ ಮದಿಪು ಕೊರ್ಪಾವೊಂದುಲ್ಲ ಬಂದುಲೆ ಈ 13 ವರ್ಷದಿಂಚಿ ಎಂಕ್ಲಿನ ಶಕ್ತಿ ಬಕುತ್ತಿಡು ಆಟಿದ ಲೇಸ್ ಮಲ್ತೊಂದು ಕರೆಯೊಂದುಲ್ಲ ಈ ಆಟಿದ ಲೇಸ್ ವರ್ಷಲ ಕೊರ್ಲುಡು ಕೋಡಿ ಎತ್ತೆರೆ ಅಪ್ಪೆಬೂಡು ಬಿಲ್ಲವ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನುಪ್ಪು ನೀರಿದ್ದ ಆಶ್ರಯನು ಕೊಟ್ಟುಂಡು ನೆತ್ತ ಕಿರಿಯ ಬೊಕ್ಕ ಪಿರಿಯ ಬದುಕೆರೆನು ಈ ಕೊಡ್ತುಡು ನೆನವರಿಕೆ ಮಲ್ತೊಂದುಲ್ಲ ನಮ್ಮ ಮಹಿಳಾ ಮಂಡಳಿದ ಮಾತಾ ಪದುಕೇರ್ಲ ಎಡ್ಡೆ ರೀತಿದ ಬೆರಿತಾಂಗ ಕೊರ್ತೇರು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುಗಾರ್ತೆದ ಯುವವಾಹಿನಿ ರಿಜಿಸ್ಟರ್ ನೆಟ್ಟ ಎಂಕ್ಲೆನ ಕೊಲ್ಯ ಘಟಕದ ಸರ್ವ ಪದುಕೇರು ಎಡ್ಡೆ ರೀತಿಯ ಬೆರಿತಾಂಗ ಕೊರೊಂದುಲ್ಲೇರು ಈ ಒಂಜಿ ಪೊರ್ಲಲೇಸಿಗೆ ಸಗಾಯಿ ಮಲ್ತಿರ ಮಾತಾ ಬಂಧುಲೇನು ನೆನವರಿಕೆ ಮಲ್ತೊಂದು ಆಟಿದ ಒಂದು ದಿನ ಪನ್ಪುನವು ಅಬ್ಬರದ ಆಟ ಅವಂದೇ ನಮ್ಮೊಲೈ ನಮ್ಮ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿನ ಒರಿಪಾವನ ಬುಲೆಪಾವನ ಊಟ ಆವಡ ಪನ್ಪಿನ ಭಿನ್ನಯ ಮಲ್ತೊಂದು ಪ್ರಸ್ತಾವನದ ನುಡಿಸೇಸಿಗೆ ಅಕೇರಿದ ಅಡಿಗೀಟು ಪಾಡೊಂದುಳ್ಳೆ ಅವಕಾಶ ಕೊರ್ನಂಚಿನ ಮಾತೆರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಹೆಸರು ಉದಿಪನ ಮಲ್ಪೆರೆ ಉಲ್ಲೇರು ಶ್ರೀಮತಿ ಸಂಧ್ಯಾ ಸೋಮೇಶ್ವರ ರಿಟೈರ್ಡ್ ಮ್ಯಾನೇಜರ್ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಅಂಚನೆ ಮೆರೆನೊಟ್ಟಿಗೆ ಬತ್ತಿ ಬಿನ್ನೆರು ಮಾನಾದಿಗದ ಮನೆಟುಪ್ಪುನ ಮಾತಾ ಬಿನ್ನೆಲ್ಲ ಈ ಒಂದು ಶ್ರೀಮತಿ ಸಂಧ್ಯಾ ಸೋಮೇಶ್ವರ ರಿಟೈರ್ಡ್ ಮ್ಯಾನೇಜರ್ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಎಂಬೆರಿನ ಪಾತ್ರದ ಕಟ್ಟೆಗೆ ಬರಡು ಪಂದು ಭಿನ್ನಯ ಮಂತದುಲ್ಲ ಮೇಲೂ ಮಿತ್ತದ ಚಾವಡಿ ರೀತಿಯ ಅತಿಥಿಗಳಿಗೆ ಮತ್ತು ತಿತ್ತದ ಚಾವಡಿ ರೀತಿಯ ಮಾತಾಡಿಗಳ ಎನ್ನ ನಮಸ್ಕಾರ ತುಳುನಾಡದ ತುಳು ಅಪ್ಪನ ಮೋಕೆದ ಜೋಕ್ಲಿಗೆ ಎನ್ನ ಉಡಲ್ ಜಿಂಚಿನ ಸೋಲ್ಮೇಲು ಇನಿ ಎಂಕುಲು ಪಾತೆರುನು ಆಟಿ ತುಳುನಾಡದ 4ನೇ ತಿಂಗೋಲು ಆಟಿ ಇತ್ತೆ ಮಲ್ಲ ಪರ್ಬ ಆತನು ತುಂಬುದ ಕಾಲೋಡು ಆಟಿ ಬಡಪತ್ತದ ತಿಂಗೋಲು ಕಷ್ಟದ ತಿಂಗೋಲು ಉಪ್ಪಡು ಪಚ್ಚಿಲೆ ತಿಂಪಿನ ತಿಂಗೋಲು ಓಲ ಶುಭ ಕಾರ್ಯ ನಡತೊಂದಿತ್ತಿಜಿ ದೈವೆಲೆಗೂ ಪೂರ್ಣ ಬಿಡುವು ಸೈತಿನಕ್ಲೆಗೆ ಅಗೆಲು ಬಲಸುನ ಕ್ರಮ ಇತ್ತೆಲ್ಲ ಉಂಡು ಆಟಿಡು ಬರ್ಪಿನ ಬರ್ಸ ಭೂಮಿನ ತಂಡು ಮಲ್ಪುಂಡು ಮಣ್ಣನು ಫಲ ಜಿಂಚುಂಡು ಸಂಜೀವಿನಿ ಶಕ್ತಿ ಹೆಚ್ಚಾಪುಂಡು ಆಟಿ ಪಿದಾಯಿ ಪಾಡುನು ಪಂಡ ಇಲ್ಲದ ಕಜಾವನು ದೆತ್ತು ದಕ್ಕುನು ಆಟಿದ ತಿಂಗೊಲುಡು ಬೊಡೆದಿನ ಅಮ್ಮನೆಲ್ಲಡೆ ಕಡಪುಡ್ನ ಪದ್ಧತಿ ಇತ್ತೆಲ್ಲ ಉಂಡು ಜನಕ್ಲೆಗೆ ಆಟಿ ತಿಂಗೊಲುಡು ಮಸ್ತ್ ತೊಂದರೆ ಆವೊಂದಿತ್ತುಂಡು ಐಕ್ ಮಾರಿ ಪೂಜೆ ಮಾರಿ ಗಿಡಪುನ ಪದ್ಧತಿ ಇತ್ತೆಲ್ಲ ಉಂಡು ತುಳುನಾಡಿದ ಸಂಸ್ಕೃತಿದ ಒಂಜಿ ಭಾಗ ಆಟಿ ಇತ್ತೆ ಮಲ್ಲ ಪರ್ಬ ಆತುಂಡು ಆಟಿದ ಬಾಲೆ ತುಳುವೆ ಪೆಲಕಾಯ್ದ ಬೋಲೆ ಆಟಿದ ಒಂಜಿ ದಿನ ಆಟಿದ ತಮ್ಮನ ಆಟಿದ ವನಸ್ ಆಟಿಡಿ ಇತ್ತಿನಾತ್ ಆಚರಣೆ ತೆಲಿಕೆ ನಲಿಕೆ ಬೇತ ವಾ ತಿಂಗೊಲುಡ್ಲ ಇಜ್ಜಿ
ದುಂಬುದ ಕಾಲೊಡು ಆಟಿ ಕರಪುನು ಪಂಡ ಮಲ್ಲ ಸಂತೋಷ. ತುಳುನಾಡು ಭೂತ ಆರಾಧನೆ, ನಾಗ ಆರಾಧನೆ, ಜಾನಪದ ಕ್ರೀಡೆ, ಕೋರಿದ ಕಟ್ಟ, ಕಂಬಳ ಮಾತಲ ಉಂಡು. ತುಳುವೇರು ಪ್ರಕೃತಿ ಆರಾಧನೆ. ತುಳುನಾಡು ಇತ್ತಿನಾತ್ ಸಂಪ್ರದಾಯ ಬೇತೆ ಓಲ್ಲ ಇಜ್ಜಿ. ಈ ಕಾಲೋಡು ಆಟಿದ ಒಂಜಿ ದಿನ ಪನ್ಪಿನ ದಿನ ಕಾರ್ಯಕ್ರಮ ಆಟಿ ತಿಂಗೊಲುಡು ತುಯ್ಯರ ತಿಕ್ಕೊಂಡು ಬಗೆ ಬಗೆತ ಅಟಿಲ್ ಮಲ್ಪೇರು. ಪತ್ರೊಡ್ಡೆ, ಮೆಂತದ ಗಂಜಿ, ಕೋರಿದ ಸುಕ್ಕ, ತಿಮರದ ಚಟ್ನಿ, ಎಟ್ಟಿದ ಪೊಡಿದ ಚಟ್ನಿ, ಮರುವೈದ ಅಡ್ಡೆ, ಗಾರಿಗೆ, ತಜಂಕ್ ಮಾತಲ ಉಂಡು. ಇಂಚಿನ ಆಚರಣೆ ಸಂಸ್ಕೃತಿ ನಮ್ಮ ತುಳುನಾಡದ ಪೆರ್ಮೆ. ಆಟಿದ ತಿಂಗೊಲುಡು ಮೆಂತದ ಗಂಜಿ, ಪಾಲದ ಕೆತ್ತದ ಕಷಾಯ ಪರ್ರೆ ಉಂಡು. ಇತ್ತ ನಮ್ಮ ದೇಶೋಡು ತುಳುನಾಡು ಮಸ್ತ್ ಪ್ರಗತಿ ಆತಂಡು. ಆಂಡ ನಮ್ಮ ತುಂಬುದ ಸಂಪ್ರದಾಯನ ಮರತದ ಜಾ ಇತ್ತೆಲ್ಲ ಅವೇನು ಮುಂದುವರಿಸೊಂದೇ ಉಲ್ಲ. ದೇಶ 2047 ಇಸವಿಡು ವಿಕಸಿತ ರಾಷ್ಟ್ರ ಆಪಿನ ಗುರಿ ಉಂಡು. ನಮ್ಮ ತುಂಬುದ ಕಷ್ಟದ ಕಾಲನ ಮರೆವಂತೆ ನಮ್ಮ ಸಂಪ್ರದಾಯ ಸಂಸ್ಕೃತಿದ ಒಟ್ಟಿಗೆ ವಿಕಸಿತ ರಾಷ್ಟ್ರದ ಗುರಿನ ಮುಟ್ಟುಗ. ಈತ ಪೂರ ವಿಶಿಷ್ಟತೆ ಇತ್ತಿನ ನಮ್ಮ ತುಳುನಾಡು ಪುಟುದಿನ ನಮ್ಮ ಅದೃಷ್ಟವಂತೇರು. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. ಅವಕಾಶ ಕೊಡ್ತೀನಿ ಈಗ ಸೋಲ್ಮೇಲೆ ಮಸ್ತ್ ಗಾದೆಲು ಉಲ್ಲ. ನನ್ನ ದುಂಬಗೂ ಮೆರೆಗು ಸೊಲ್ಮೈ ಸಂದಾಯ್ತ ಮಂತೊಂದು ನನ್ನ ದುಂಬಗೂ ನಮ್ಮ ಮಾತೆಲ್ಲ ಕಾತೊಂದುಪ್ಪು ನಂಚಿನ ಪಾತೆರ ಆಟಿದ ಮದಿಪು ಕೊರ್ರೆ ಬರೊಂದುಲ್ಲೇರು ಶ್ರೀಮತಿ ಚಂದ್ರಕಲಾ ಎಸ್ ಮುಖ್ಯೋಪಾಧ್ಯಾಯರು RMSA ಸರ್ಕಾರಿ ಪ್ರೌಢಶಾಲೆ ಕುಂಪಲ ಮೇರ್ನ ಪಾತೆರಗು ಕೆಬಿಕೊಂಡೆ ಆಪುನ ಕೊರ್ತು. ಹರಿ ಓಂ. ಶ್ರೀರಾಮ್ ಕೋಪಡು ತೂ ಆತು ಕೆರಳೊಚ್ಚಿ ಅವೇ ನಿನ್ನನ್ನು ಸುಟ್ಟು ಭಸ್ಮ ಮಲ್ಪುಡು. ತಾಳ್ಮೆದ ನೀರಾತು ಪರಪುಲ ಅವು ನಿನ್ನ ಕಷ್ಟ ನಷ್ಟ ಅಂಚನೆ ನಿನ್ನ ಕಲ್ಮಶನ ದಿಕ್ಕದ ಪಾಡುಡು ಪಂಡಿನ ಗುರುವರಿಯರು. ಅಂಚನೆ ಅಜ್ಞಾನಡು ಐಲು ದೆಟ್ಟಬಾರ್ದು ಜ್ಞಾನದ ಕಡೆக்கு, ಕತ್ತಲೆರ್ದು ಬೊಲ್ಪುದ ಕಡೆக்கு, ಭಯದ್ದು ನಿರ್ಭಯದ ಕಡೆக்கு ಲೆತ್ತೊಂದು ಪೋಪಿನಂಚಿನ ಆ ಗುರುಕುಲು. ಆ ಶ್ರೇಷ್ಠ ವ್ಯಕ್ತಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಅಂಚನೆ ಪ್ರತಿ ಒಂಜಿ ಗುರುವರಿಯರನ್ನ ಪಾದ ಕಮಲಗ ಅಡ್ಡಬೂರ್ದು ಸುಗಿತ್ತೊಂದು ತುಳುನಾಡದ ಕಟೀಲ್ದ ಅಪ್ಪೆ ಸೋಮೇಶ್ವರದ ಸೋಮನಾಥೇಶ್ವರಿ ಅಂಚನೆ ತುಳುನಾಡದ ಪ್ರತಿ ಒಂಜಿ ಧರ್ಮ ದೈವ ದೇವರನ್ನು ಸುಗಿತ್ತೊಂದು ಅರ್ನ ಪಾದಗು ಅಡ್ಡಬೊರ್ದು ತುಳುನಾಡದ ನಮಕ್ ಪೂರ್ಲ ಆ ಭಗವಂತೆ ಎಡ್ಡೆ ಮಲ್ಪಡು ದೇವರು ಪೂರ ನಂಗೆ ಎಡ್ಡೆ ಆಶೀರ್ವಾದ ಮಲ್ಪಡು ಪಂಡದು ಬೇಡೊಂದು ನಿಕ್ಲನ ಎದುರುಗು ಈ ಒಂಜಿ ಆಟಿತ ಒಂಜಿ ದಿನತ್ತ ಒಂಜಿ ಮದಪು ಕೊರಿಯರೆ ಧೈರ್ಯ ಮಲ್ತದು ಉಂತದೆ. ಕಂಡೊಡು ಆನಿ ನರ್ತೆ ಬೆಜಿತು ಓಂಟೆ ಸೊಲೆಕ್ ಗಾಲಪಾರ್ದು ಸೀರೆ ಪತ್ತದು ಮೀನು ಪತ್ತದು ತೋಡು ಗಂಜಿ ಕಟ್ಟ ಕಟ್ಟದು ಜಾರಿದ ಬಾರೆ ದಿಂಡದು ತೆಪ್ಪೆ ಪಾಡ್ದು ಗೊಬ್ಬುದು ನೀರೆಡು ಮೀನಂಚಿನ ತುಳುನಾಡುತ್ತ ತುಳು ಅಪ್ಪೆರನ್ನ ಐಸಿರಿದ ಕೊಂಡಾಟದ ಪುತ್ತೊಳಿಗೆ ನಿಕ್ಲೆಗೆ ಮಾತ್ರೆಗಳ ಎಲ್ಲ ಸೊಲ್ಮೇಲೆ ಆಟಿಡೊಂಜಿ ದಿನ ಭಾರಿ ಪೊರ್ಲ ಗಂಟದ ಈ ಲೇಸು ಈ ಚಾವಡಿದ ಮಿತ್ತರ್ಮೆಡು ಕುಳ್ಳಿನಂಚಿನ ಮಾತ ಗುರಿ ಕಾರಣಕ್ಲೆ ಅಂಚನೆ ತಿತ್ತರ್ಮೆಡು ಕುಲ್ದಿನಂಚಿನ ಸಂಘಟನೆದ ಸರ್ವ ಸದಸ್ಯರೇ ಜಾತಿದಪ್ಪೆ ಬಂದುಳೆ ತುಳುನಾಡದ ಅಪ್ಪೆ ಬಂದುಳೆ ನಿಕ್ಲಿಗೆ ಮಾತ್ರೆಗ್ಲ ಕರೆ ತಗ್ಗತ್ತು ಸೋಲೈತು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ. ತುಳುನಾಡುಟು ಮಡಲಾಯೇ ಒಡಲಾಯೇ ಒಕ್ಕಲಾಯೇ ಪಂಪಿನ ಮೂಜಿ ಜಾತಿ ಇತ್ತುಂಡು. ಆ ವರ್ಗನು ಹಿರಿಯಕುಲು ಗುರ್ತಿಸದೇರು ಅವಿಟ್ಟು ಮರೆ ಮಿತರ್ದು ಮಡಲ ನಡುಟು ಔಷಧೀಯ ಗುಣ ಇಪ್ಪುನಂಚಿನ ಕಲಿ ಮಲ್ಪುನಂಚಿನ ಕಸುಬು ನಮಕ್ ಇತ್ತನೆರ್ದಾರೆ ನಮ್ಮನ್ನು ಮಡಲಾಯಿ ಪಂಪೇರು.
ನಮ್ಮ ಕುಲಕಸುಬು ಕೇವಲ ಕಲಿಮಲ್ಪನ ಮಾತ್ರ ಅತ್ತು ಇತ್ತನಂಚಿನ ಆ ತಪ್ಪು ಕಲ್ಪನೆ ಇತ್ತದ ಜನಕ್ಲೆಡ ಉಂಡು. ನಮಕ್ ಬೈದೇರು ಪನ್ಪೇರು ಪಂಡಿತರು ಪನ್ಪೇರು ಗಿಡ ಮೂಲಿಕೆದ ಭಾರಿ ಅನುಭವ ಇತ್ತನಂಚಿನ ನಮ ವೈದ್ಯ ವೃತ್ತಿನ ಮಲ್ತೋದಿತ್ತಿನಕಲು ಬಳ್ಳಾರೆರೆಗು ಕಾರುಗು ವಿಷತ್ತ ಪಗಲಿ ಕಂತನಗ ಆರಿನ ಜೀವ ಒರಿಪಲ್ದಿನಾರು ಕೋಟಿ ಚೆನ್ನಯ್ಯರನ ಅಪ್ಪೆ ದೇಯಿ ಬೈದೇತು. ಈ ಘಟನೆನೇ ಇಂದೆಕ್ಕೊಂಜಿ ಉದಾಹರಣೆ ಉಂಡು. ಇಂಚಿನ ಸಮಾಜದ ನಾರಾಯಣ ಗುರು ಮಹಿಳಾ ಸಂಘಟನೆತ ಇನಿ ಆಟಿಟೊಂಜಿ ದಿನ ಪಂಪಿನ ವಿಷಯ ಮತ್ತು ನಾವು ಭಾರಿ ಖುಷಿ ಕೊರೊಂದುಂಡು. ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪಂಪಿನಂಚಿನ ಸತ್ಯದ ಸಾರುನು ಲೋಕರ್ಮೆ ಪಟ್ಟಿನಂಚಿನ ಮಹಾನ್ ಸಂತೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಶಿಕ್ಷಣ ಒಕ್ಕ ಸಂಘಟನೆತ ಮಹತ್ವವನ್ನು ಕೊರೆದು ಪೋತೇರು. ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಪಂಪಿನ ಪಾತ್ರನು ಇನಿ ಈ ಮಹಿಳಾ ಸಂಘಟನೆದ ಸದಸ್ಯರು ಸತ್ಯ ಪಾಲಿಸೋಣಂಚಿನ ಮಸ್ತ್ ಖುಷಿ ಕೊರೊಂದುಂಡು. ಏಳು ಮುಟ್ಟಂದಿನ ತಪ್ಪು ಈಜಿಗೆ ಅಂಚನೆ ತುಳುವೆರು ಮುಟ್ಟಂದಿನ ಆಚರಣೆ ಈಜಿಗೆ ಲೋಕಗೂ ಬೊಲ್ಪು ತೋಜವಿನ ಅವೇತೋ ಆಚರಣೆ ನಮ್ಮ ಈ ತುಳುವೇರು ಮಲ್ತೊಂದುಲ್ಲ. ಆ ಮಾತ ಆಚರಣೆಡು ಭಾರಿ ಮಹತ್ವ ಪಂಡಿನ ಆಚರಣೆ ಪಂಡ ದುವೆ ಆಟಿಟೊಂಜಿ ದಿನ ಆಟಿ ಪೋಪುನೆ ಆನೆದಲೆಕ ಸೋಣ ಪೋಪಿನಿ ಕುದುರೆದಲೆಕ ಪಂಪಿನ ಗಾದೆ ಉಂಟು. ದುಂಬುದ ದಿನಟ್ಟು ಆಟಿ ತಿಂಗಳು ಪಂಡ ಭಾರಿ ಬಂಗದ ದಿನ. ಬಹುಶಃ ಮೂಲು ಇಪ್ಪುನ 40 ವರ್ಷದ ದುಂಬುದ ಈ ಜನಕುಲೆಗ್ ಆ ಬಗ್ಗೆ ಒಂತೆ ಆಂಡಲ ಪರಿಚಯ ಇಪ್ಪುನ ಸಾಧ್ಯತೆ ಉಂಡು. ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ತುಳುನಾಡುಟ ಆಟಿ ತಿಂಗಳು ಬೆನ್ನಿ ಬೇಸಾಯ ಮುಗಿತದು ಹುಲ್ಲುನ ಪೊರ್ತು ತಿನ್ಯರೆ ಒಂಜಿ ಪೊರ್ತುದ ಗಂಜಿ ಇಪ್ಪಂದಿನ ಪೊರ್ತು. ಆ ಪೊರ್ತುಗು ನಮ್ಮ ಹಿರಿಯಕುಲು ಆಟಿದ ಆಪಿನಂಚಿನ ಪ್ರಕೃತಿದ ಮಟ್ಟಿಲಿಡು ಇಪ್ಪುನಂಚಿನ ಬೆಳೆಪ್ಪುನಂಚಿನ ತಪ್ಪುಳನ್ನು ತಿಂದು ಬದುಕೊಂದಿತ್ತೆರಿಗೆ. ನಮ್ಮ ಇತ್ತೆ ಆಟಿಡೊಂಜಿ ದಿನ ಲೇಸು ಮಲ್ತದು ಸೇವುದ ಪತ್ರ ಕಜಿಪು ಅಂಚನೆ ಸೇವುದ ಪತ್ರಡೆ ತಜಂಕದ ಕಜಿಪು ಪೆಲಕಾಯ್ದ ಗಟ್ಟಿ ಕಲ್ಲಲಂಬು ಪೆಲತ್ತರಿ ಅಂಬಡೆ ಅಂಚನೆ ತೇಟ್ಲೆ ದಾರೆ ಪುಳಿತವು ಉಪ್ಪಡ ಪಚ್ಚಿಲು ಇಂಚನೆ ಅವೇತೋ ಪೆಜಕಾಯಿ ಅವೇತೋ ತಿನಸ್ಸುಗಳನ್ನು ಮಲ್ತದು ನಮ್ಮ ಅವೆಟ್ಟು ಈ ಒಂಜಿ ಆಚರಣೆಗಳನ್ನು ಬಳಸ ಒಂದಿಲ್ಲ. ಆಂಡ ಈ ಬಗೆದ ಪದಾರ್ಥ ಮಾತ ಪರಿಚಯ ಆಯಿನ ಪಲ್ಪುನ ವಿಚಾರನ ವಿಮರ್ಶೆಗೆ ಪೋಯಂಡ ಅವತ್ತು ನಮకు ಪೂರ ತಿಕ್ಕುನ ಉತ್ತರ ಬಡತನ, ಆಟಿದ ಬಡತನ. ಕಾರ್ತೆಲದ ಬೆನ್ನಿ ಬೇಸಾಯ ಮುಗಿದು ಆಟಿಡು ಇಲ್ಲಡು ಕುಳ್ಳುನಂಚಿನ ಪೊರ್ತುಡು ಬಂಜಿಗೆ ತಿನ್ಯರೆ ದಾದಲ ಇಜ್ಜಂಪಿನ ಪೊರ್ತುಡು ಆಟಿ ಆಪಿನ ಇಂಚಿನ ಪೂರ ಬಗೆತ್ತ ತಿನಸಲೆನ್ನು ತಿನ್ನೊಂದಿತ್ತೆರಿಗೆ. ಒಂಜಿ ಪೊರ್ತುದ ಗಂಜಿಗೆ ಬಂಗ ಬರುಂದಿತ್ತಿನ ನಮ್ಮ ಹಿರಿಯಾಕಲು ಒಂದುವೇ ಒಂಜಿ ದಿನ ಆಪಿನಂಚಿನ ಸಾದಿ ಆತಿತ್ತಂಡು ಆಂಡ ಅವೆಟ್ಟು ಇಪ್ಪುನ ವಿಶೇಷ ಔಷಧೀಯ ಗುಣ ಬೇತೆ ಒಟ್ಲ ಇಜ್ಜಿ. ರೋಗ ರುಜಿನಲು ದೂರ ಆತು ದೇಹದ ಆರೋಗ್ಯ ಕೊರ್ಪಿನ ವಿಶೇಷವಾಯಿನಂಚಿನ ಶಕ್ತಿ ಈ ತಿನಸಲೆಡು ಮಾತ ಉಂಡು ಪನ್ಪಿನ ಸಂದೇಶ ನಮ್ಮ ಹಿರಿಯರು ಕೊರ್ದೇರು. ಆಟಿ ಅಮಾಸದಾನಿ ಪಾಲದ ಕೆತ್ತದ ಮದ್ದನು ನಮ್ಮ ತಿಂದೆತೊನುವ ಇನ್ನು ತುಳುನಾಡಿದ ಮಾತ್ರ ಅತ್ತು ಪಿದೈತ ಊರುಡ್ಲ ಜನಕ್ಲೆಲ್ಲ ಸೋಜಿಗದ ಸಂಗತಿ ಆತಂಡು. ಆಟಿದ ಅಮಾಸೆದಾನಿ ಪಾಲದ ಮರತದ ಕೆತ್ತದ ಮರ್ದನು ಅತಿಯಾಯಿನ ರೋಗ ನಿರೋಧಕ ಶಕ್ತಿ ಉಂಡು ಪಂಡದು ಮಾಮಲ್ಲ ಸಂಶೋಧನೆಡು ನಿಜ ಆತಂಡು. ಅವೇತೋ ವರ್ಷದ ದುಂಬೆ ಆಧುನಿಕ ಉಪಕರಣ ಇಜ್ಜಂದಿನಂಚಿನ ಆ ದಿನಟ್ಟೆ ಹಿರಿಯಾಕಲು ಇಂಚಿನ ಒಂಜಿ ಮರ್ದನಾಡದ ಪಂಡದೇರು ಪಂಡ ತುಳುನಾಡುತ್ತ ಶ್ರೇಷ್ಠ ಏತು ಪಂಪಿನವು ನಮಕ್ ಪೂರೆಗ್ಲ ಗೊತ್ತಾಪುಂಡು. ಪಾಲದ ಕೆತ್ತದ ಮರ್ದು ಸೀಕ್ ಸಂಕಟ ದೂರ ಮಲ್ಪುನ ಶಕ್ತಿ ಭಾರಿ ವಿಶೇಷ.
ಈ ಒಂಜಿ ಪಾಲದ ಕೆತ್ತಿನ ಕನಪುನೆಗ್ಲ ಒಂಜಿ ವಿಶೇಷತೆ ಉಂಡು. ನೆನು ದುಂಬುನಾನಿ ಅಮಾವಾಸ್ಯದ ದುಂಬುನಾನಿ ಪೋದು ಓಲು ಪಾಲದ ಮರ ಉಂಡುದು ತೂದು ಐನ ಮುದಲಿನ ಪೂರ ಕ್ಲೀನ್ ಮಾಡ್ತದು. ಐಕ್ ಒಂಜಿ ನೂಲು ಕಟ್ಟುವೆರಿಗೆ ದಾದೆಗ್ ಪಂಡ ಅಲ್ಲಿ ಮಸ್ತ್ ಮರ ಕಾಡು ಮಸ್ತ್ ಮರ ಇಪ್ಪುನು, ಕಾಯದ ಮರ ಈ ಥರ ಪೇರು ಬರ್ಪುನ ಮರ ಮಸ್ತ್ ಇಪ್ಪುಂಡು. ಆಂಡ ಈ ಪಾಲದ ಮರ ಪಂಡದ ಎಂಚ ಗೊತ್ತಾವಡು ಪಂಡದು ಐಕೊಂಜು ನೂಲು ಕಟ್ಟದು ಐಕೊಂಜು ಚೂಪಾಯಿನಂಚಿನ ಕಲ್ಲು ದೀತು ಬರ್ಪೆರಿಗೆ ಕಲ್ಲು ದಾದೆಗ್ ಪಂಡ ಈ ಪಾಲದ ಮರದ ಕೆತ್ತಿನ ನಮ್ಮ ಕತ್ತಿಡು ಕತ್ತು ಕನಪಿನತ್ತು ಐನು ಕಲ್ಲುಡು ಗುದ್ದುದು ಕನಪಿನಂಚಿನಕ್ಕೆ ಐಕ್ ದುಂಬುನಾನಿ ಐಕ ವ್ಯವಸ್ಥೆ ಮಂತದು ಕೈ ಮುಗಿದು ಬರ್ಪೆರಿಗೆ ಎಲ್ಲೆ ಪುಲ್ಯ ಕಾಂಡೆ ಎಂಕಲ ಬತ್ತದು ನಿನ್ನ ಪಾದಗಿಯ ನಮಸ್ಕರಿಸದು ಎನ್ನ ಎಂಕ್ಲೆಗ್ ಶಕ್ತಿ ಕೊರ್ಪುನಂಚಿನ ರೋಗ ರುಜಿನ ದೂರ ಮಲ್ಪುನಂಚಿನ ಆ ಶಕ್ತಿದ ಮರ್ದನ ಕೊರ್ಲೆ ಅಪ್ಪೆ ಪಂಡದು ಬೇಡೊಂದು ಬರ್ಪೆರಿಗೆ ಅಂಚಿನೆ ದುಂಬುನಾನಿ ಬೆತ್ತಲೆ ಮೆಟ್ಟು ಸೂರ್ಯ ಮೂಡು ನಡೆದು ದುಂಬ ಪುಲ್ಯ ಕಾಂಡೆ ಲಕ್ಕದು ಪೋದು ಕನಪು ನಾಡ ಇತ್ತದ ಕಾಲಾಟ ಪೋಪು ಜೇರಂಚ ಆಂಡಲ ತುಟ್ಟು ಕುಟ್ಟು ತುತ್ತುದಾತು ಪೋದು ಆ ಪಾಲದ ಕೆತ್ತಿನ ಕನಪೇರು ಕನನಗನೆ ಗುಡೆದಿದ ಪನ್ಪಲು ತುಲ ತೂ ಪೊತ್ತದು ಐಕೊಂಜಿ ಬೊಳ್ಳಿ ಕಲ್ಲು ಪಾರ್ದು ಬಿಡು ದಯಪಂಡ ಈ ಪಾಲದ ಕೆತ್ತನು ಮರ್ದು ಪಾದಕ್ಕೆ ಓಮ ಜೀರಿಗೆ ಪೂರ ಪಾರ್ದು ನಮ್ಮ ಕಜುಕು ಪಾಡ್ನಂಚಿನ ಕೆಲವೊಂಜಿ ಸಾಂಬಾರು ಪದಾರ್ಥನ ಪಾರ್ದು ಗುದ್ದುದು ಐನ ರಸಗೆತ್ತದು ಪೂರ ಆದನಗ ಈ ಬೊಳ್ಳಿ ಕಲ್ಲಿನ ಕೊಂಚ ಪಾಡುವರಿಗೆ ಒಗ್ಗರಣೆ ಪಾಡಿನ ಲೆಕ್ಕ ಐಟ್ ಶಕ್ತಿ ಜಾಸ್ತಿ ಬರ್ಕೊಂಡು ಪಂಡದು ಇಂಚಿನ ಒಂಜಿ ವಿಶೇಷವಾಯಿನ ಔಷಧಿಯ ಗುಣನು ನಮ್ಮ ಐನು ಪಡೆಯೊಂದುಲ್ಲ. ಈ ಸತಿ ಆಗಸ್ಟ್ ಎಲ್ಲ ಪದ್ರಾಡೆಗ್ ಈ ಒಂಜಿ ಆಟಿದ ಅಮಾವಾಸ್ಯೆ ಬರೋದುಂಡು. ಇತ್ತೆ ಕಾಲಕರ್ಜಿಗ ಅಂಚಾತ್ ಪ್ರಕೃತಿಲ ನಮಕ್ ಒರೋರ ಕೈ ಕೊರೊಂದುಂಡು. ಆಟಿದ ದುಂಬುಗು ಆನದ ಬೆರಿ ಪುಡಾವ್ಗೆ ಪನ್ಪಿನ ಗಾದೆ ಉಂಡು. ಆಂಡ ಈ ವರ್ಷದೂಲೆ ವರ್ಷ ಪ್ರಾರಂಭ ಆಚಿನೇನೆ ಆಟಿಡು ಆಟಿದ ಈ ಒಂದು ಕಾಲೋಡು ಮಾಂತೆರ್ಲ ಬಾರಿ ಸಂಭ್ರಮಡದೇನ ಆಚರಿಸಂಡಲ್ಲ. ಈ ಆಚರಣೆ ದಾದೆಗ್ ವಾ ಕಾರಣಕ್ಕೋಸ್ಕರ ಮತ್ತೊಂದುಲ್ಲ ಹಿರಿಯ ಕುಲು ಪಾಪ ದಾದನ ಇಜ್ಜಂತೆ ಈ ಒಂಜಿ ಆಟಿದ ದಿನಟ್ಟು ಪ್ರಕೃತಿದ ಮಡಿಲು ಡಿಪ್ಪುನಂಚಿನ ಒಂಜಿ ತಿಂಗಳು ಆಟಿ ಪಂಡ 31 ದಿನ ಬರ್ಪುಡಿಗೆ ಈ ಮಲ್ಲ ತಿಂಗಳು 31 ತರದ ಕಷಾಯ ಮರ್ದು ಪ್ರಕೃತಿದ ಮಡಿಲಿಡ ತಿಪ್ಪುನಂಚಿನ ವಸ್ತುಗಳನ್ನು ದೆತ್ತೊಂದು ಮಲ್ತದ ತಿನ್ನೊಂದಿಪ್ಪರಿಗೆ ಅಕ್ಲೆಗೆ ವಾರಿತಿದ ಸೀಕ್ ದಾದಲ ಇಜ್ಜಾಂಡು ಅಂಡ ಇತ್ತೆ ತೂಲೆ ಜೋಕ್ಲೆ ಒಂಜಿ ದಿನ ಬರ್ಸ ಬತ್ತನ ಮನದಾನಿ ದೊಂಬು ಕಾಂಡು ಪಂಡ ಅಕ್ಲೆಗೆ ಜ್ವರ ಬತ್ತಂಡು ಬಂಜಿ ಬೇನೆ ಶುರುವಾಂಡು ಮೈಕೈ ಬೇನೆ ಶುರುವಾಂಡು ಆಸ್ಪತ್ರೆಯಲ್ಲಿ ತೊಂಬೋಪೇರು ಅಂಡ ದುಂಬು ಅಂಚಿತ್ನ ಓವುಲ ಇಜ್ಜಾಂಡು ಖ್ಯಾತ ಹರಿಕಾರೆ ಒಂಜಿ ನೆಟ್ ನಮ್ಮ ಜೀವನದ ಒಂಜಿ ಬಗ್ಗೆಡು ಇಂಚ ಪಂಪೇರು ಪತ್ತೆಡು ಪೊರ್ಲು ಇರುವೆಡು ಮರ್ಲು ಮುಪ್ಪೆಡು ಮುರುಗು ನಲ್ಪೆಡು ನಡು ಐವಡು ಅಜಕೆ ಅಜಿಪೊಡು ಕಜಕೆ ಎಳ್ಪೊಡು ಕುಂಟೆ ಎಣ್ಪೊಡು ದಂಟೆ ಸೊನ್ಪಡು ಶಯನ ನೂದೆಡು ಪಯಣ ಪಡುತ್ತು ಬಣ್ಣಗಲ ನಮ್ಮ ಒಂಟಿಯಾದ ಬರ್ಪ ಪೋನಗಲ ಒಂಟಿಯಾದ ಪೋಪ ಭಾರಿ ಮಲ್ಲ ತೆರಿನಂಚಿನ ನಮ್ಮ ಮಾಜಿ ರಾಷ್ಟ್ರಪತಿ ಆಯ್ನಂಚಿನ ದಿವಂಗತ APJ ಅಬ್ದುಲ್ ಕಲಾಂ ಒಂಜಿ ಪಾತೆರ ಪನ್ಪೇರು ನಮ್ಮ ಪುಟ್ಟುನಗ ಬಿಳ್ತೊಂದು ಬರ್ಪ ಆಂಡ ಸೈನಗ ನಮ್ಮನ್ನು ತೂದು ಬಾಕಿದಗ್ಲು ಬುಳಿಪುನ ಲೆಕ್ಕ ಮಲ್ಪೊಡು ಪಂಡ ನಮ್ಮ ಭಾರಿ ಎಡ್ಡೆನ್ನ ಕೆಲಸ ಮಲ್ಪೊಡು ಪುಣ್ಯದ ಕೆಲಸ ಮಲ್ಪೊಡು ನಮ್ಮ ದಾಯ ಬೈ ಊರು ನೆಕ್ಕು ಬೈದ ಬಂಡದ ದೇವರ ಆತ್ಮ ಈ ಭೂಮಿಗೆ ನಮ್ಮನ್ನು ಕಟ್ಪುಡ್ಬೇರು ಪಂಡ ನಿನ್ನಡ ಒಂಜಿ ದಾದ ಇಂಚಿನ ಶಕ್ತಿ ಉಂಡು ಐನು ಊರ್ದಕ್ಲೆಗೆ ತೋಜ್ಪದ ನಮ್ಮ ಗುರುನಾರಾಯಣ ಸ್ವಾಮಿಲಿ ಏತೋ ಒಂಜಿ ಸ್ವಾಮೀಜಿಲು ಮಲ್ಪುನ ಎಡ್ಡೆ ಕಾರ್ಯ ಇಂಚಿನ ಕೆಲಸ ಕಾರ್ಯ ಮೃದುವಲ ಪಂಡದು ನಂಗೆ ಜೀವನ ಕೊಡ್ತೇರು ಅಂಚಿನ ಜೀವನ ನಮ್ಮ ಪುಟ್ಟು ನನ್ನ ತೈನಗ ಮಿತ್ತಡು ನಮ್ಮ ಚಿತ್ರಗುಪ್ತಲ್ಲಿ 19 ಧರ್ಮರಾಯನ ಎದುರು ದೀಪೇರಿಗೆ ಧರ್ಮರಾಯ ಕೇನ್ಪೇರಿಗೆ ಅಂದ ಚಿತ್ರಗುಪ್ತ ದಾದ ಎಡ್ಡೆ ಕೆಲಸ ಮಲ್ತೆ ಬಂದು ಕೇಳಲ್ಲ ಅಂದು ಅಪ್ಪಗ ಒಂಜಿ ವೇಳೆ ಎಡ್ಡೆ ಕೆಲಸ ಮಲ್ತದಿತ್ತು ನಂಡ 1ನೇ ಕ್ಲಾಸ್ ಜೋಕುಡು ಪಟ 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 ನಾನು ಏನು ಐನು ಓದಿ ಎಂದೇನು ಓದಿ ಅವು ಗೊತ್ತು ನೊಂದು ಗೊತ್ತು ಪಂಡದ ಪುರ ಪನ್ಪೇರು ಆಂಡ ಗೊತ್ತುಜಿ ಬಣ್ಣ ತಾರೆ ತಗ್ಗದು ಅಂತ ಪೇರು ಅಂಚನೆ ನಮ್ಮ ಎಡ್ಡೆ ಕೆಲಸ ಮಲ್ತದಿತ್ತು ನಂಡ ನಾವು ಬಾರಿ ಪೊರ್ಲು ಡ್ಯಾನ್ಸರ್ ಕೊರ್ಪ ಆಂಡ ನಮ್ಮ ಮಲ್ತದಿಜ್ಜಣ್ಣ ಯಾನು ಅಲ್ಲು ಪೋತು 10 ಮಾಳಿಗದ ಇಲ್ಲು ಕಟ್ಟಿ ಏನು ಆತು ಕಾಸು ಮಲ್ತೆ ಈತು ಕಾಸು ಮಲ್ತೆ ಬಿಡಿದು ಜೋಕ್ಲಿನ ಸಾಂಖ್ಯೆ ಪಂಡದ ಪಂಡ ಅವು ಪುಣ್ಯದ ಕೆಲಸತ್ತು ನಮ್ಮಲ ಬದುಕೋಡು ಬೇತ
ಇರಕ್ಲೇನ ಬದುಕೆರೆ ನಮ್ಮ ಏತು ಸಾಧ್ಯ ಉಂಟು ಬಂಡತು ನಮ್ಮ ಐಕ್ಕೋಸ್ಕರಕ್ಕೆ ಸಹಾಯ ನಮ್ಮ ಕೆಲಸ ಮಾಡ್ತಡ ಸೇವೆ ಮಾಡ್ತಡ ಅವೇ ಪುಣ್ಯದ ಕೆಲಸ ಅಂಚನೆ ಬೇರೆ ತುಳುನಾಡದ ಈ ವೈಶಿಷ್ಟ್ಯದ ನೆಟ್ಟು ಒಂಜಿ ಮಂದಾರ ಕೇಶವ ಭಟ್ರು ಒಂಜಿ ಪಾತ್ರ ಪಂಪೇರು ನಮ್ಮ ರಾಮಾಯಣ ಬರೆಯನಂಚಿನ ವಾಲ್ಮೀಕಿ ಬಾರಿ ಮಲ ದರೋಡೆಕಾರಿ ಬಾರಿ ಮಲ ಕೆಟ್ಟ ವ್ಯಕ್ತಿ ಆಯಿ ಸಾದಿಡು ಕಾಡಿಡು ಪೋಪಿನಕ್ಲೇನ ಮಾಂತೆರೆಲ್ಲ ಹಾಕದು ಅಕಡೆತ್ತಿನ ವಸ್ತುಲೇನ ದರೋಡೆ ಮಾಡ್ತದು ತನ್ನ ಬುಡಿದಿ ಜೋಕ್ಲೆ ಕೊರೊಂದಿತ್ತೆ ಆಂಡ ಒಂಜಿ ಸತಿ ಸಪ್ತ ಋಷಿಕಲು ಬರ್ಪೇರು ಸಪ್ತ ಋಷಿಕಲು ಬಣ್ಣಗ ಬಿ ಅಕ್ಲೆಡಲ ಅಂಚನೆ ಕೇನ್ಪೆ ನಿಕ್ಲೆಡ ದಾದ ಪುರುಂಡ ಇನ್ನು ಪೂರ ಕೊರ್ಲೆ ನಿಕ್ಲೆ ಕೊರ್ಪರ ಇತೆನ ಕೈಟಿನ ಕತ್ತಿನ ದೇವ್ ಕೊಡ ಅಂದು ಆತನಗ ಮಕ್ಕಳು ಪಂಪೇರು ಎಂಕರಡಿ ಪುಣೆ ಕಮಂಡಲ ಎಂಕರಡಿ ಪುಣೆ ಬೈ ದೇವರನ್ನ ಒಂಜಿ ನಾಮಸ್ಮರಣೆ ಮಾತ್ರ ಮಾರೆಯ ನಿಕ್ಕ ಇಡ್ದಾದ ಪ್ರಯೋಜನ ಉಂಡು ಇಜ್ಜಿ ನಿಕ್ಕಡ ಉಂಡು ಕೊರ್ಲೆ ಪಣದು ಹಾಕಿರೆ ಪೋಪೆಗೆ ಆತನಗ ಒಂಜಿ ಸಮಾಧಾನಡೊಂಜಿ ಪಾತ್ರ ಪಂಪೆರಿಗೆ ಕಲ್ಲು ಕರೆಪುನಂಚಿನಂಚಿನ ತೆರಣ ಇತ್ತುಂಡು ಪಂಡದು ಚೆಂಡುಲ್ಲ ಕಂಡೊಲ್ಲ ಒಟ್ಟಿಗೆ ದೊಂಕಡ ಮಿತ್ತು ತಿರ್ತು ತೂದು ನಡಪು ಸತ್ಯ ಧರ್ಮೋಡು ಗುಡಿಯರೆ ಆವಂದು ಮಿತ್ತುದಾರೆ ಮೆಚ್ಚುನಂಚಿನ ಕೆಲಸ ಮಲ್ಪು ಪಂಡದ ಪಂಪೆರಿಗೆ ಆತನಗ ಬೆಕ್ಕೇನಿಗೆ ಅಯ್ಯೋ ಮಿತ್ತದ ತುದ್ದನ್ ಪೆರಿಗೆ ಅಂದಾದ ಮಲ್ತೆ ಎನ್ನ ಬುಡಿದಿ ಜೋಕ್ಲಿನ ಸಂಖ್ಯೆರೆಗೆ ಸತ್ಯಡೆ ಏನನ್ನು ಮಲ್ತೊಂದುಲ್ಲೆ ನಿಗ್ಲೆಡ ಕೊರ್ಲೆ ಈಜಿ ಈ ಮಲ್ಪನ ತಪ್ಪು ಕೆಲಸ ನಿನ್ನ ಪಾಪದ ಕೆಲಸ ಈ ಒಂಜಿ ಪಾಪದ ಕೆಲಸಗೆ ನಿನ್ನ ಬುಡಿದಿ ಜೋಕುಲು ಐಕ್ ಪಾಲುಳ್ಳೇರ ನಂದು ಕೇಳಿ ఇప్పుడు ದಯಪಂಡೆ ನಕ್ಲಿಗೋಸ್ಕರದ ಕೊರಪಿನಿ ಈಜಿ ಪೋತು ನಿನ್ನ ಬುಡಿದಿದ ಕೇಂದ್ರ ಬಲ್ಲ ಒಂಜು ವೇಳೆ ಅಕ್ಕಲು ಅಂದನ್ ಪಂಡೇರ್ನ ಖಂಡಿತ ಈ ಮಕ್ಕಳ ಸರಿಯಾಯಿನ ಕೆಲಸ ಬಂಪೇರು ಅಂಜನೆ ನಿಕ್ಲು ಮೂಲು ಉಂತಲೇ ಯಾನಿನ ಬುಡಿದಿ ಕೇಂದ್ರ ಬರ್ಪೆ ಪಣದು ಪೋಪೆಗೆ ಪೋತು ಮಧ್ಯಡ ಬತ್ತಿನಂಚಿನ ಕಂಡಂಡಕ್ಕೆ ಏನು ಬಲಿಗೆ ಬುಡೇದಿ ಇನ್ನು ತಾನೆ ಬೇರೆ ಬಾರಿ ಬೇಗ ಬೈದರು ಕೈಟು ದಾದಲಿ ಇಚ್ಚಿ ಅಂಚನೆ ಬೈದಾರ ಅಂದು ಅಪ್ಪಗ ಆಯ್ಪಂಡೆ ತುಲ ಯಾನಿನೋಡೊಂದು ಪ್ರಶ್ನೆಗೇನ್ವೆ ಯಾನು ಇಡಿ ಮುಟ್ಟಲ್ಲ ದರೋಡೆ ಮಾಡ್ತದು ಅನ್ಯಾಯ ಮಾಡ್ತದು ನಿಕ್ಕ ಪೂರ ಕಂತು ಕೊರೊಂದಿದ್ದೆ ಬಂಗಾರ ಪೂರ ಇದು ತಪ್ಪು ಕೆಲಸ ಪಾಪದ ಕೆಲಸ ನನ್ನ ತಿಂಕ ಋಷಿವರಿಯರು ಪಂಡೇರು ಈ ಪಾಪಗೂ ನಿಕ್ಕ ಭಾಗ ಉಂಡಾ ಆತನಗ ಅಲ್ಲಿ ಬುಡದಿ ಪನ್ಪಲ ಅಯ್ಯೋ ದೇವರೇ ಈನು ಕಂಡದ ವೈದ್ಯನ ಬಣ್ಣದ ಎಂಕದಾದೆ ಗೊತ್ತು ಎಂಕಿ ವಿಷಯಕ್ಕೆ ಅಂದಿತ್ತು ಅಜಪ್ಪ ಒಂದುಂಡು ಆಶ್ಚರ್ಯ ಒಂದುಂಡು ಯಾನಿರ ಪಾಪಗೆ ಅಲ್ಲಿ ಕಂಡಿದ ಬೆನ್ನ ಜೋಕುಲ್ಲ ಭಾಗ ಇಜ್ಜೇರು ಎಂದು ಅಪ್ಪಗ ಬೇಗ ಮಸ್ತ್ ಬೇಜಾರಾಕೊಂಡು ಸೀದಾ ಬರ್ಪೆಗೆ ಬತ್ತದ ಋಷುಕಲೆಗೆ ಅಡ್ಡಗುಡ್ದು ಪನ್ಪೆಗೆ ಸ್ವಾಮಿ ಏನು ಇಡಮುಟ್ಟ ಎನ್ನಿಯೇ ಏನ ಬುಡಿದಿನ ಸಾಂಕುನ ಬುಡಿದ ಜೋಕ್ಲಿನ ಸಾಂಕುನ ಮಾತ್ರ ಎನ್ನ ಕೆಲಸ ಪಂಡದು ಅಂಡ ಇತ್ತೆ ಯಾನ್ ಮತ್ತನ ಪಾಪ ಏತೋ ಪಾಪ ಮದ್ದೆ ಆಯ್ಕೆ ಪರಿಹಾರ ದಾದ ಪಲ್ಲೆ ಇರದು ಆತನಗ ಆರು ಪನ್ಪೇರು ನಾಮಸ್ಮರಣೆ ಮಲ್ಪ ಭಗವಂತನ ಎನ್ನಲ್ಲ ಅಂದು ರಾಮಾಂದು ಪಲ್ಲ ಅಂದು ಆತನಗ ಬೇಗ ರಾಮ ಪನ್ನೆರೆ ತೆರಿ ಪೂಜೆಗೆ ಆತನಗ ರಾಮ ಪಂಡ ಜನ ಮರ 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 ಪನ್ನಿಗೆ ಪನ್ಪೇರು ಅಂಚನೆ ಬೇ ಮರ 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 ಬಣತ್ ರಾಮ ಬರ್ಕೊಂಡು ಅಂಚನೆ ಆಯನ ನೆಟ್ಟು ವಾಲ್ಮೀಕ ಹುತ್ತ ಬೆಳೆಸುಂಡು ಆಯ್ಗ ವಾಲ್ಮೀಕಿ ಬರ್ಪುರ ಪುದಾರ ಬರ್ಕೊಂಡು ಆಯ ರಾಮಾಯಣ ಬರೀತಿ ಇಂಚಿತ್ನ ಪೂರ ವೈಶಿಷ್ಟ್ಯತೆ ನಮ್ಮ ತುಳುನಾಡು ಉಂಡು ಐನ ತೆರಿಯೊಂದು ನಮ್ಮ ನಿಜವಾತ್ಲ ಕೆಲಸ ಕಾರ್ಯನ ಮಲ್ಪೊಡು ಪಂಡತ್ತು ಇಂದು ಪೂರ ನಂಗೆ ತುಜ್ಪದು ಕೊರೊಂದುಂಡು ನಮಕ್ ರಡ್ಡು ಕಾಲ ಒಂಜಿ ಮರಿಯಲ ಇನ್ನೊಂಜಿ ಅರೆಗಾಲ ಪಗ್ಗು ಬೇಸ್ಯ ಕಾರ್ತೆಲ್ ಆಟಿ ಸೋಣ ನಿರ್ನೆಲು ಈ ಆಜು ತಿಂಗಳು ನಮ್ಮ ಮರಿಯಲ ಪಂದು ಪನ್ಪ ಬೋಂತೆಲು ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ನೆನ ಅರಗಾಲ ಪನ್ಪ ಅಂಡ ಮಾಯಿ ದುಕ್ಕನೆ ಬರ್ಸ ಸೂರ್ಯಾರ ಶುರು ಆಪುಂಡು ಅಂತೂ ಈ ರಡ್ಡು ಕಾಲಟ್ ನಮ್ಮ ಬಾರಿ ಪೊರ್ಲುಡು ಕೆಲಸ ಮಲ್ತುಂಡಲ್ಲ ಏತೇ ಜನಟ ಇಂಕೊಂಚ ಮುರಣೆನ್ ಜೋರಿ ಪಂಡೇರು ತುಲೆಮ್ಮ ಏನಡೊಂದು ಎಂಕ್ಲೆಡ್ 5 ಎಕರೆ ಪಂಡ ಎನ್ನ ಪಿರಾಕದ ಅಜ್ಜೇರಿ ಪಿಜ್ಜೇರಿ ಪಂಡಿನಿ ಎಂಕ್ಲೆಡೊಂದು 5 ಎಕರೆ ಜಾಗ ಇತ್ತು ನಮ್ಮ ಆ ಜಾಗದ ಎಂಕ್ಲೆ ಕೃಷಿ ಮಲ್ತೊಂದಿತ್ತ ಮಾತ ಮಲ್ತೊಂದಿತ್ತ ಆಂಡ ದಾದ ಮಲ್ತುಂಡಲ್ಲ ಈ ಆಟಿದ ಟೈಮಡ್ ಉಂಡತ್ತ ಏತು ಭಂಗ ಪಂಡ ಎಂಕ್ಲೆ ತಿನ್ಯರ್ ಇಜ್ಜಂದೆ ಎಂಕ್ಲೆ 100 ಮಲ ಮಲ್ಲ ನೆಟ್ಟು ಪಾಡೊಂದಿತ್ತೇರು ಎಂಕ್ಲೆ 50 ಜನ ಇಲ್ಲಡಿತ್ತ ಈ 5 ಜನಕ್ಕೆ ಮಲ ಮಲ್ಲ ಪಾತ್ರೆಡು ಪಚ್ಚಡು ಪೆಲಕಾಯ್ದ ಪಚ್ಚಲು ಪಾಡೊಂದಿದ್ದು ಕುಕ್ಕು ಪಾಡೊಂದಿತ್ತೇರು ಪೆಜಕಾಯಿ ಪಾಡೊಂದಿತ್ತೇರು ಹೆಚ್ಚಿನಿಂಚ ಪಾಡೊಂದಿತ್ತೇರು ಐನ ಪುರ ಎಂಗ್ಲ ಕಂಡು ತಿನ್ನೊಂದಿದ್ದ ದಾದೆಗೂ ಪಂಡ ಬಂಜಿದ ಬಡವುಗೋಸ್ಕರ ಏತು ಕಷ್ಟ ಪಂಡ ಕಾಡಿಗೆ ಪೋಪಿನಿ ಅಲ್ಪ ದಾದ ಪುರ ತಿಕ್ಕುಣ ಏನು ಪೂರ ತಿನ್ಪುಣ ಎಂಕಲ್ಲ
ನಿಜವಾಗ್ಲೂ ಉಂಡತ್ತ ಜೋಕ್ಲೆಗೆ ಐನು ಕಲ್ಪೋಡು ನಮ್ಮ ಫಲವಸ್ತು ದಾದ ತಿನ್ಪನ ಐನ ತುದಿನ ತಿಂದ್ರೆ ಉಂಡತ್ತೆ ನಂಗೆ ವಾರೀತಿದ ಕಾಯಿಲೆ ಬರ್ಪುಜಿ ದುಂಬು ಏತು ಕುಂಟಲ್ದ ಪರದ ತಿನ್ನೊಂದಿತ್ತ ಇಲ್ಲಡೆ ನಮ್ಮ ಏತು ಪೆಲಕ್ಕೈ ಇದು ಎಂಚರ ಸಾಂತಳಿ ತಿನ್ನೊಂದಿತ್ತ ಅಂಜನೆ ಎಂದು ಪುಳಿಂಕೋಟೆ ತಿನ್ನೊಂದಿತ್ತ ಇತ್ತೆ ಓಲು ಜೋಕು ತಿನ್ಪೇರು ಇತ್ತೆ ಬರ್ಗರ್ ಅವು ಉಂಡು ನಂಡತ ಲೇಸು ಗುಂಡ ಬೇತೆ ದಾದಲ ಅಕ್ಲಿಗೆ ಗೊತ್ತುಜಿ ಒಂಜಿ ಕಂಡ ಪಂಡ ಐಕೊಂಜಿ ಪನ್ಪೇರು ಕಂಡಡೊಂಜಿ ಕಾಪು ಬೊಂಡಡೊಂಜಿ ಮುಂಡಡೊಂಜಿ ಬೊಟ್ಟು ಬಣ್ಣದು ಕಂಡಡೊಂಜಿ ಕಾಪು ಬಣ್ಣ ಐಟು ಒಂಜಿ ನಮ್ಮ ಒಯ್ತಾ ಬಣ್ಣಂಡ ಕಾಯರ್ದ ಮರತ ಗೆಲ್ಲಿನ ಕೊಂತು ಕುತ್ತು ಬೆರಿಗೆ ದಾದಿಗೆ ಪಣ್ಣಂಡ ಆ ಕಾಯರ್ದ ನೆಕ್ಕು ಒಂಜಿ ಮಿಂಚುಳಿ ಪಕ್ಕಿ ಬತ್ತು ಕುಲ್ಲುಂಡಿಗೆ ಆ ಮಿಂಚುಳಿ ಪಕ್ಕಿ ಕುಲ್ಲುಂಡೇನೆ ಕಾಯರ್ದ ಮರಟ್ಟು ಅಂಚನೆ ಕುಲ್ಯರಿಗೋಸ್ಕರ ಆ ಮಿಂಚುಳಿ ಪಕ್ಕಿ ಆ ಕಂಡಡಿತ್ತಿನ ಈ ಪುರಿಕುಳೇನು ಪಾಂತೆಲೆನು ಪುರ ತಿನ್ಪುಡಿಗೆ ಅವು ರಕ್ಷಣೆ ಮಲ್ಪುನಂಚಿನ ಒಂಜಿ ಶಕ್ತಿ ಕೊರ್ಪುನಂಚಿನ ನಂದು ಅಂಚನೆ ಐಕೋಸ್ಕರ ಅಂದೇನು ಒಂಜಿ ಕಂಡದ ಮತ್ತೆಡು ನಮ್ಮ ನನ್ನ ಕಾಯರ್ದ ಗೆಲ್ಲುನು ಮದ್ದಿ ಒಂದುಳ್ಳೇರು ಬೊಕ್ಕ ಆಟಿಡೊಂಜಿ ದಿನತ್ತ ನೆಟ್ಟು ಬರ್ಪುನ ಆಟಿ ಕೆಲಂಜಿ ಏನ ಬಾಲೆ ಬಾರಿ ಶೋ ಕೂಡ ಏನ ಪದ್ಯ ಬಂಡೆ ಎನ್ನ LKG UKG ಒಂಜಿ ಬಾಲೆ ಆ ಆಟಿ ಕೆಲಂಜಿ ಈ ನಾಯಿ ಬುಕ್ಕ ಆಟ ಪದ್ಯನ ಪನ್ಪಯ್ಯನ ಈ ಆಟಿದ ಈ ಕಳಂಜನ ಅಮ್ಮೆಯರು ಬೆರ್ಮೇರು ತಾಯಿಯರು ಮಹಾಕಾಳ್ದಿ ಈ ಆಟಿ ಕಲೆಂಜಿ ಬತ್ತೆರ ಬಣ್ಣ ಬಾರಿ ಎಡ್ಡೆಗೆ ಎಂಚಿನ ಆ ಊರುಡಿತ್ತರಂಚಿನ ಆ ಅಂದೇನು ಮಾರಿ ಸೋಲು ಅನಿಷ್ಟ ಬೇನೆ ಬೆಸಗು ಬಂಗನು ಪೂರ ದೂರ ಮಲ್ಪುನಂಚಿನ ಆಟಿ ಕಲೆಂಜಿ ಸಮುದ್ರ ಗೊಂಡು ಪಾಡ್ವೆಗೆ ಅಪ್ಪ ದುಂಬುದ ಕಾಲಡು ಒಂಜಿ ಪೊಣ್ಣು ಅಲ್ಲೊಂದು ಪ್ರಾಯಗ ಬಣ್ಣಗ ಅಲ್ಲೊಂಜಿ ಪೊಂಜೋ ಅಪ್ಪನಂಚಿನ ಪ್ರಕೃತಿ ನಿಯಮ ಒಂಜಿ ವೇಳೆ ಅಲ್ಲ ಒಂದು ಪೊಣ್ಣು ಪೊತ್ತು ಪೊಂಜವ ಐಜಲು ಪಂಡ ಈ ಆಟಿಕೆಲೆಂಜನ ಲೆಪ್ಪದು ಆಲೆಗೆ ನೀರು ಪಾಡ್ಡ ಆಲು ಪೊಂಜೋ ಅಪ್ಪನಂಚಿನ ತಂದಿದ್ರೆ ಅವು ಸತ್ಯ ಕತೆ ಅಂಚನೆ ಒಂದು ನಮ್ಮ ಇಲ್ಲಡು ದಾದಾಂಡಲ ಫಲವಸ್ತುನ ನೆಡ್ತಿತ್ತಂಡ ಐಟ್ಟು ಫಲ ಬೈಜಿ ಪಂಡ ಈ ಆಟಿಕೆಲೆಂಜಡ ಲೆತ್ತದು ಐಕೆ ನೀರು ಪಾಡ್ಡ ಫಲವಸ್ತುಡು ಬರಂದಿచ్చినంత ಬಣ್ಣದ ಐದಕ್ಕೆ ಐಟ್ಟು ಫಲ ಬರ್ಪುಣಿಗೆ ಇಂಚಿತ್ತ ಪೂರ ವಿಶೇಷತೆ ನಮ್ಮ ಆಟಿಕೆಲೆಂಜದ ನೆಟ್ಲ ನಂಗೆ ತೋಜದು ಬರ್ಪುಂಡು ಬೊಕ್ಕ ಲಾಸ್ಟ್ ಡೇ ಅಂಜಿ ಪನ್ಪೆ ನಮ್ಮ 4 ಜನಕ್ಕೆ ತಗ್ಗೋಡು ಬಗ್ಗೋಡು ಏರು ಈ 4 ಜನ ಈ ಭೂಮಿಗೆ ನಮ್ಮನ್ನು ಪಾಡ್ವಿರತ್ತ ಅಮ್ಮ ಅಂಚನೆ ಸಾಂಕೇರಕ್ಕೆ ಬರ್ಪಿರತ್ತ ಆಸರೆನ ಅಪ್ಪಪ್ಪ ಈ 2 ಜನನ ನಮ್ಮ ಅಮ್ಮೆರೆಲ್ಲ ಅಪ್ಪೆನ 2 ಜನಲ್ಲ ಏಪ್ಪಲ ಮರಪೆರ ಬಲ್ಲಿ ದುಂಬದ ಕಾಲಡು ಕೂಡು ಕುಟುಂಬ ಇತ್ತುಂಡು ಅವಿಭಕ್ತ ಕುಟುಂಬ ಇತ್ತುಂಡು ಇತ್ತೆ ವಿಭಕ್ತ ಕುಟುಂಬ ಆತುಂಡು 2 ಜನ 2 ಜೋಕುಲು ನಾವಿಬ್ಬರು ನಮಗೆ ಒಂದೇ ಪಂಪನ ರೀತಿ ಆತುಂಡು ಇತ್ತೆದ ಪಿದೈಟ್ ಇತ್ತೆ ಪರಿಸ್ಥಿತಿ ಕೂಡ ಚೇಂಜ್ ಆಗ್ತದೆ ಏರು ಜಾಸ್ತಿ ಜೋಕುಲು ಮಾಡ್ತಾರೆ ಅಗ್ಲೇನು ಗುರುತಿಸೋದು ಸನ್ಮಾನ ಎಲ್ಲ ಮಾಡ್ತೊಂದುಲ್ಲೇರು ದುಂಬು ನಮ್ಮನೆಕ್ಕೆ ಏತು ಜೋಕುಲು ಇತ್ತೇರು ಎನ್ನ ಅಮ್ಮಗೆ ಒರ್ಬ ಜೋಕುಲು ಎಕ್ಲ ಇತ್ತ ಆ ಒರ್ಬ ಜೋಕುಲು ಏತು ಖುಷಿಟ್ಟಿತ್ತ ಬಂಡ ಯಾನ್ ಸತ್ಯ ಬಂಪೆ ಎನ್ನ ಬಾಲ್ಯದ ತೂಂಡ ಯಾನ್ ಭಾರಿ ಖುಷಿಟ್ಟಿತ್ತಿ ನಾನು ಭಾರಿ ಪ್ರೀತಿ ಹಿಡಿತಿನಗ್ಲ ಎಂಕ್ಲೆಗೆ ಇಲ್ಲಡು ರೂಮ್ ಇತ್ತಿನಲ್ಲ ಎಂಗ್ಲ ರೂಮುಡು 2 ಜೆತ್ತೊಂದಿಜ್ಜಂಡು ಎಂಗ್ಲ ಹಾಲುಡು ಮೈದು ಅರೆಗಲ ಟೈಮುಡು ಜಾಲುಡು ಏತು ಖುಷಿ ಅಂಬಿ ಪಾಡ್ದು ಜೆತ್ತಂಡು ಎಂಕ್ಲೆ ಬೊಕ್ಕ ಪಜೆಲೆ ಬೊರ್ಚಾನಿ ಆತು ಪ್ರೀತಿಡು ಆತು ಖುಷಿಟ್ಟು ಎಂಕ್ಲ ಇತ್ತ ಅಂಡ ಇತ್ತದ ಜೋಕುಲು ಹಾಕ್ಲೆಗೆ ದಪ್ಪದ ಸೋಫಾನೇ ಬೋಡು ಅವೇ ರೀತಿ ಬೆಡ್ಡೇ ಬೋಡು ಕರ್ಲನ್ ಬೆಡ್ಡೆ ಜಿಲು ಜೆಪ್ಪೆರೆಗೆ ಆಪುಜಿ ನಮ್ಮ ಕಲ್ಪದಿನಂದೇನೆ ಜೋಕ್ಲೆ ಮಲ್ಲಸ್ತನೇ ಕಲ್ಪದ ವಿನಃ ಬಡತನ ಕಲ್ಪದ ಜಿ ನಾನು ಜೋಕ್ಲೆದ ಅಪ್ಪೆನಗ್ಲೆಗ್ಲ ಪನ್ಪಿನ ಆತಿ ಫಸ್ಟ್ ನಿಕ್ಲೆ ನನ್ನ ಬಡತನ ಜೋಕ್ಲೆ ಪನ್ಲೆ ನಿಕ್ಲೆನ ಸುಖ ಪನ್ಪಿನತ್ತು ಮೊರನೊಂದು ಪ್ರಾಯದ ಒಂಜಿ ಅಜ್ಜೇರು ಬೆಂದೊಂದಿತ್ತೇರು ಯಾನಿಂಚನೆ ಬಣ್ಣಗೊರ ಕೇಳನೊಂದು ದಾದೇರು ಹುಷಾರಿಜ್ಜಿ ದಾದಿಗೆ ಇಂಚಲ ಬೆನ್ಪಾರೊಂದು ಅತನಾರು ಪಂಡಿನ ಪಾತ್ರ ನೆಮಗ ಹಿಂಗೆ 2 ಜೋಕುಲು ಅಕ್ಲು ಇಂಗ್ಲೀಷ್ ಮೀಡಿಯಮ್ಗೆ ಪೋಡು ಪಂಡಕ್ಕೆ ಏನೊಂದಿತ್ತೇರು ಅಂಚೆಯನ್ನು ಶಾರದಾ ವಿದ್ಯಾಲಯ ಪಾರ್ದೆ ಫೀಸ್ ಕಟ್ಟರೆ ಫೀಸ್ ಇಜ್ಜಿ ಐಕೋಸ್ಕರ ಏನು ಬೆಂದಿಜ್ಜಿನ ಕಾಸು ಹೋಗ್ತೊಡ್ದು ಈತ ಬಂಗ ಬತ್ತದ ಜೋಕ್ಲೇನು ಇಂಗ್ಲೀಷ್ ಮೀಡಿಯಂ ಪಾಡೋಡ ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು ಬಣ್ಣಲೆಕ್ಕನೆ ನಮಗೆ ಏತ್ ಸಾಧ್ಯ ಆತ್ತು ಮಲ್ಪಕ ಈ ಜೋಕುಲು ಮಲ್ಲಾತ ಅಗ್ಲ ಎಡ್ಡೆ ಕಲ್ತಿಪ್ಪೇರು ಖುಷಿ ಎಂಕು ಆಂಡ ಅಕ್ಲ ಆ ಕಲ್ತನೆಗೆ ಸರಿಯಾದಾಗಲಿ ವಿದ್ಯಾಭ್ಯಾಸಕ್ಕೆ ಸರಿಯಾದಾಗಲಿ ಕೆಲಸ ತಿಕ್ಕೊಡು ಕೆಲಸ ನಮ್ಮ ಊರ್ದೊಲ ಇಡು ತಿಕ್ಕುಜಿ ಆಗ ಬ್ಯಾಂಗ್ಳೂರು ಬಾಂಬೆ ಆಡೆ ಇಡೆ ಪಿದೈತ ಊರಿಗೆ ಪೋಡಾಕೋಡು ಆಪಗ ಮಕ್ಕಳು ಈ ಅಜ್ಜರಾಪನ ಟೈಮ್ ಪ್ರಾಯದ ಬಂದಾಗ ಜೋಕುಲು ಕೈಗೆ ತಿಕ್ಕಿಜಿನ ಅಕ್ಲೆನ ವಿದ್ಯೆ ಆತ ಕಲ್ತದಾದ ಪ್ರಯೋಜನ ಅಪ್ಪೆಮ್ಮನಕ್ಲೆಗೆ ಆ ಅಪ್ಪೆಮ್ಮನಕ್ಲೆಗೆ ಸಹಾಯ ಕೊರ್ಪಿನ ಆಸರೆ ಕೊರ್ಪಿನ ಟೈಮಡು ಅಪ್ಪ ಜೋಕುಲು ದೂರ ಇತ್ತಿಂದ ದಾದಿತ್ತು ದಾದ ಪ್ರಯೋಜನ
ಕಾಸಿನ ತಿನ್ನರೆಗಾಪುಟ ಖಂಡಿತ ಇಜ್ಜಿ ಅದಕ್ಕೋಸ್ಕರ ಆರೋಗ್ಯದ ಕಡೆಗೆ ಹೆಚ್ಚಿನ ಗಮನ ಕೊರಲೇ ಪಡೆದು ಅಪ್ಪೆಮ್ಮಗ ತಲೆ ತಗ್ಗಲಿ ರಡ್ನೆದ ಪಂಪಿನ ಬಂಡಂಡ ಗುರುಕುಲು ಆಟ ಕಲ್ಪೊಂದಿಪ್ಪನಾಗ ಕಬೀರ ಎಡಕೇತ್ಪೆರಿಗೆ ಅಂದ ಕಬೀರ ನಿಕ್ ಗುರುಲ ದೇವರ್ಲ ಒಟ್ಟಿಗೆ ಪ್ರತ್ಯಕ್ಷಾತ್ ನಿನಕ್ಕೆ ಏರಿಗೆ ಕೈ ಮುಗಿಪ ಏರಿಗೆ ಅಡ್ಡ ಬೂರುವ ಪಣ್ಣಗ ಈ ಏರಿಗೆ ಅಡ್ಡ ಬೂರುವ ಅಪ್ಪಗ ಆರ್ಪನ್ ಪೇರಿಗೆ ಯಾನು ಗುರುಕುಲಿಗೆ ಅಡ್ಡ ಬರುವೇನ್ ದಾಯಿಗೋಸ್ಕರ ದೇವರ ಗುರುಕುಲಿಕ್ಕೆ ಏಪಲ ತಿಕ್ವೇರು ಆಂಡ ದೇವರನಿಕ್ಕೆ ಏಪಲ ತಿಕ್ವೇರ ಅವ್ರ ಪ್ರತ್ಯಕ್ಷ ಅನಗ ಈ ನೀನು ಬೋಡಿಗೆ ನನಗೇನೋ ನೋಡತ್ತ ಅಪ್ಪಗ ಕಬೀರ್ ಪನ್ ಪೇರು ಇಜ್ಜಿ ಗುರು ಪಂಡ ಏರು ಗುರುನ ಶಕ್ತಿ ದಾದ ಗುರುಕು ಪೋಪೆ ತೋಜುನಚ್ಚಿನ ಸಾಧಿ ದಾದ ಪಂಡತು ತೋಜಿಪವನಿ ಅವು ಕೇವಲ ಗುರುಕುಲು ಮಾತ್ರ ದೇವರೇನ ನಮ್ಮ ಫೊಟೊಟ್ಲ ತೂಪ ನಂಗೆ ಮನಸಾರೆ ನಮ್ಮ ನೆನಪ ಆಂಡ ಸಾಧಿ ತೋಜಿಪೈನ ಗುರುಕುಲೇನ ಖಂಡಿತ ಮರಪೆರಬಲ್ಲಿ ಅಂಚೆನರ್ತಾರೆ ನಿಕ್ಲೆನ ಎಡ್ಡೆ ಪುಗು ನಿಕ್ಲೆಗೆ ಎಡ್ಡೆ ಸಾಧಿಡು ನಡಪೆರೆಗೋಸ್ಕರ ಗುರುಕುಲು ನಿಕ್ಲೆ ವಿದ್ಯಾಭ್ಯಾಸನ ಕೊರ್ನಂತಿನ ಗುರುಕುಲೆಗೆ ಏಪ್ಪಲ ನಿಕ್ಲ ತಗ್ಗೋಡು ಬಗ್ಗೋಡು ದಯವಿಟ್ಟು ಇತ್ತದ ಜೋಕ್ಲೇನ್ ತೂನಾಗ ಭಾರಿ ಬೇಜಾರ ಒಂದುಂಡು ಗುರುಕುಲ ಇಟ್ಟೆ ಬರ್ಪೇರು ಬಣ್ಣ ಅಯ್ಯೋ ನಮಸ್ಕಾರ ಕೊರಡತ್ತ ಪಂಡತು ಸಾಧಿತ ಚೇಂಜ್ ಮಾಡಿ ಪೋಪಿನ ಜೋಕುಲೆ ಐತೆ ಜಾಸ್ತಿ ಆಗ್ತದೆ ದಯದಿತ್ತು ಗುರುಕುಲೆಗೆ ತಗ್ಗಲೆ ಬಗ್ಗಲೆ ಬಕ್ಕ ಮೂಜಿನೆತ ನಮ್ಮ ತುಳುನಾಡದ ಸಂಸ್ಕೃತದ ಫಸ್ಟ್ ದಾದ ಪಂಡಂಡ ಕೃಷಿ ಈ ಕೃಷಿನ ಮಲ್ಪುನಂಚಿನ ರೈತೆ ಪಾಪ 10 ಬೆರಳನ್ನು ಆ ಕೆಸರಡು ಮುರ್ಕದು ಕಷ್ಟಡು ಈ ದೊಂಬು ಬರ್ಸ ಒಂದು ದಾದಲ ತೂವಂತೆ ನಂಗೆ ಬೆಂದದು ಕೊರ್ಪೆತ್ತ ತನ್ನ ಇಲ್ಲಡಿ ಈ ಒಂಜಿ ಆಟಿದೊಂಜಿ ದಿನಟ್ಟು ಏತು ಕಷ್ಟಪಡೆದು ಬಂಜಿಗೆ ದಾದಲ ಇಜ್ಜಂತೆ ದನಿಕುಲೆಗೆ ಮಂತು ಕೊರ್ದು ಆಯೇ ದಾದಲ ಇಜ್ಜಂದು ಇಲ್ಲಡೆ ಕೂತು ಒಂಜಿ ಲೋಟ ನೀರು ಪರ್ಪುನಂಚಿನ ಗಂಜಿ ಪರ್ಪುನಂಚಿನ ಟೈಮ್ ಆಂಡಲ ఆయన ಕೆಲಸನೇ ಮರಪುಜಿ ఆయన ಕಾಂಡೆ ಪುಲ್ಯ ಕಾಂಡೆ ಲಕ್ಕದು ಬೆನ್ನಿಗೆ ಪೋತು ಆ ರೀತಿ ಇಲ್ಲದಕ್ಕೆ ಪೂರ ಬೆನ್ಪುನಂಚಿನ ಕತೆ ಅಂಚಿಪುನಗ ಆ ರೈತೆ ಓಲಮಿನ ದಾದಲ ಕೆಲಸ ಮಲ್ಪುಜಿನ ಕುಲ್ಲುಂಡ ನಮ್ಮ ಗತಿದಾದ ಅಂಚ ಏನಿರ್ತಾರೆ ನಮ್ಮ ರೈತರಿಗೆ ಏಪಲ ನಮ್ಮ ತಗ್ಗೋಡು ಬಗ್ಗೋಡು ಬಕ್ಕ 4ನೇದಕ್ಲು ನಮ್ಮ ಈತು ಕುಶಿಟ್ಟು ಮೂಲ ಉಲ್ಲಾ ಪಂಡಂಡ ನಮ್ಮ ದಾಲ ಚಿಂತೆ ಇಜ್ಜಂದೆ ಉಲ್ಲಾ ಪಂಡಂಡ ನಮ್ಮನ್ನು ದೇಶನ ಕಾಪುನಂಚಿನ ಯೋಧರು ಅಕ್ಲೆ ದಾದಲೆಜ್ಜಿ ಆಟಿಟೊಂಜಿಲೆಜ್ಜಿ ಇಂದುಲೆಜ್ಜಿ ವಾ ಆಚರಣೆಲೆಜ್ಜಿ ವಾ ಗಮ್ಮತ್ತಲೆಜ್ಜಿ ಪ್ರತಿ ಒಂಜೇನ ದೇಶದ ರಕ್ಷಣೆಗೋಸ್ಕರ 24 ಗಂಟೆಲ ಅಕ್ಲೆ ರಕ್ಷಣೆ ಮಲ್ತೊಂದುಲ್ಲೇರು ತನ್ನ ಬುಡೆದಿ ಜೋಕ್ಲೆನ ಬುಡ್ದಾಕ್ಲೆ ಅವ್ಲು ಉಲ್ಲೇರು ಆಂಡ ನಮ್ಮ ಮೂಲ ಈತು ಕುಶಟಿ ಪೋಡಂಡ ಅಕ್ಲೆಗೆ ಏಪ್ಪಲ ನಮ್ಮೊಂಜಿ ಪ್ರಾರ್ಥನೆ ಪೋಡು ಈ 4 ಜನಕ್ಕಲ ದೇವರೇ ದೇಶನ ರಕ್ಷಣೆ ಮಲ್ಪುನಂಚಿತ್ನ ಆ ಯೋಧರೇನ ರಕ್ಷಣೆ ಮಲ್ಪಲೆ ಆಯ್ನ ಬುಡೆದಿ ಜೋಕ್ಲೆಗೆ ಅಕ್ಲೆಗೆ ಏಪಲ ಖುಷಿ ಕೊರ್ಪುನಂಚಿತ್ನ ಎಡೆಪ್ಪುನು ಮಲ್ಪಲೆ ಪಂಡತ್ ನಮ್ಮ ಏಪಲ ಅಕ್ಲೆಗೋಸ್ಕರ ಬೇಡೋಡು ಅಂಚನೆ ಈ ಒಂಜಿ ನಿಲೆಟ್ಟು ಇನ್ನಿ ನಾರಾಯಣ ಗುರು ಮಹಿಳಾ ಸಂಘಟನೆದ ಮಲ್ಪಿನ ಕೂಟ ಸೇರ್ದು ಭಾರಿ ಪೊರ್ಲ ಲೇಸು ಮಲ್ತಿನ ನಿಕ್ಲೆಗೆ ಮಾಂತಿರೆಗ್ಲ ಯಾನು ಅಭಿವಂದನೆಗಳನ್ನು ಸಲ್ಲಿಸಪೆ ಸೇವು ತಜಂಕನ ಕಜುಪು ತಿನ್ಕ ಪತ್ರೆಡದ ರುಚಿನ ಪಟ್ಟಕ ಮಾರಿ ಗಿಡಪ್ಪುನ ಆ ಕಳೆಂಜನ ಪೊರ್ಲು ತೂಕ ಹಿರಿಯೊಕ್ಲೆನು ಕಟ್ಲೆನು ದುಂಬು ನಮ್ಮ ಕೊನಕ ಅಂಚನೆ ಆ ಒಂಜಿ ಆಟಿಡೊಂಜಿ ದಿನಟ್ಟು ಮದಿಮೆ ಆಯ್ನ ಫಸ್ಟ್ ಪಣ್ಣನು ಇಲ್ಲಡೆ ಅಪ್ಪೆಲ್ಲಡೆ ಕಡ್ಪುಡ್ಬೇರಿಗೆ ದಾದೆಗೂ ಪಣ್ಣಂಡ ಆ ಬಡತನ ಅಪ್ಪೆಲ್ಲಡಿತ್ತು ಲೆಕ್ಕನೆ ಅಲ್ನ ಕಂಡನ್ನೆಲ್ಲಡಿಪ್ಪುಡು ಕಂಡನ್ನಿಲ್ಲದಿನ ಬಾಲೆಗೆ ದಾಲ ಇಜ್ಜಂದ ಅಪ್ಪನ ಬೊರ್ಚಿ ಅಲ್ನ ಆರೋಗ್ಯ ಎಡ್ಡೆ ಪಡು ಪಂಡತು ಅಪ್ಪೆ ನಕ್ಲು ಇಲ್ಲಡೆಗ್ಲೆ ತೊಂಬತ್ತದು 14 ಬಗೆತ್ತ ಒಂಜಿ ಸೊಪ್ಪುಲೇನು ಅಲೆಗೆ ಕಷಾಯ ಅವು ರುಚಿ ಆಯ್ನ ಕಜುಪು ಮತ್ತು ಕೊರ್ಪೇರಿಗೆ ಇದಕ್ಕೋಸ್ಕರ ಅಪ್ಪೆ ನಕ್ಲಿಲ್ಲೆ ತೊಂಬರ್ಪಿನಿ ಅಂಚೆನೆ ಬುಕ್ಕೊಂಜ ಒಳಮಿನಿ ಮಾಮಿ ಕಡ್ಪುಡು ಜಲ್ನ ಪಂಡತ್ತು ಆ ಮಾಮಿನ ಒಳಮಿನಿ ಆಟಿಡೊಂಜಿ ದಿನಟ್ಟು ಮರ್ಮಲೇನು ಊರಿಗೆ ಕಡ್ಪುಡ್ಜಿ ಬಂಡಂಡ ಆ ಮಾಮಿನ ಕಣ್ಣು ಬುಡವ್ಗೆ ನಾನು ತೊಂಜಿ ಪೊಕ್ಕಡಜ್ಜಿನ ಗಾದೆಲ್ಲ ಮಲ್ದೇರು ನಿಜವಾತ್ಲ ಕತೆದಾದ ಪಂಡಂಡ ಎನ್ನ ಮಗಳಿಗೆ ದಾಲ ತೊಂದರೆ ಆಪಿನ ಬುರ್ಚಿ ಪನ್ಪುಣ ಆ ಕರುಳು ಬಳ್ಳಿದ ಒಂಜಿ ಪ್ರೀತಿಯೇ ಈ ಒಂಜಿ ಊರುಗ್ಲೆ ತೊಂಬರ್ಪುಣಂಚಿಂದಂದು ಅಂಚನೆ ಬಾಂತೆರ್ಲ ಭಾರಿ ಪೊರುಡು ಈ ಕಾರ್ಯಕ್ರಮನ ಅಟ್ಟಣೆ ಮಲ್ದರು ಈತು ಪೊರ್ತು ಎನ್ನ ಪಾತ್ರೆಯನ್ನು ಕೆಬಿ ಬಚ್ಚಂದಿನ ಲೆಕ್ಕ ಉರು ಆವಂದಿನ ಲೆಕ್ಕ ಕಣ್ಣು ಕೂರಂದಿನ ಲೆಕ್ಕ ಅಂಚನೆ ಉಲ್ಲಾಸ ತೆಕ್ಕಂದಿನ ಲೆಕ್ಕ ಕುಲ್ಲುದಕ್ಕೆ ಎನ್ನ ನಿಕ್ಲಿಗೆ ಮಾಂತರೆಗಳ ಯಾನು ಉಡಲ್ದಿಂಜಿನ ಸೊನ್ಮಲೆಯನ್ನು ಸಂಧಿಸೊಂದು
ಈ ಒಂದು ಕಾರ್ಯಕ್ರಮಕ್ಕೆ ಲೆತ್ತಿನಂಚಿನ ನಿಕ್ಲೆಗೆ ಮಾತೆರೆಗಲ ಯಾನು ಅವಕಾಶ ಕೊರ್ನಂಚಿನ ಪ್ರತಿ ಒರಿಯಗಲ ಎನ್ನ ಹೃದಯ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದವಂತು ಎನ್ನ ರೆಡ್ಡು ಪಾತ್ರೆಗೆ ಯಾನು ಎನ್ನು ಚುಕ್ಕಿ ದೀಪೆ ಯಾನು ಸತ್ಯವಲ್ಲ ಬನ್ಪೆ ಯಾನು ಚೀಟಿ ದೀತು ಒಂಜು ದಿನ ಭಾಷಣ ಮಾಡ್ತೀನಲ್ಲ ಹತ್ತು ಎಂಕ ತುಳು ನಿಜವಾಗ್ಲೂ ಬರ್ಪೂಜಿ ನನಗೆ ಯಾರು ಪನ್ನಾಗನೇ ಪಂಡೆ ಎಂಕ ತುಳು ಬರ್ಪೂಜಿ ಯಾನ್ ತುಳು ಕಲ್ತದ ನಿಕ್ಲೆಗೆ ಪನೋಡಾತ್ರಿ ಅಂಚ ಏನಾರ್ತಾರೆ ಎನ್ನ ತುಳುಕ ದಾದಾನ ತೊಂದರೆ ನಾ ತುಳುತ್ತ ವರ್ಡ್ ತಪ್ಪಿರಬಲ್ಲಿ ಅಂಪನೆಗೋಸ್ಕರ ಯಾನಿ ಕಾಗಜಿದಿ ಒಂದೇ ಮಾಂತರೆಗಳ ಮಕ್ಕಳ ಏನಾರ ಉಡದಿಂಜಿನ ಸೊಲ್ಮೇಲೆ ಸಲ್ಸಾತು ಇನ್ನು ರೆಡ್ಡ ಪಾತ್ರೆ ಅಂತಾರೆ. ಥ್ಯಾಂಕ್ ಯು. ನಿಪುಣ ಕೊರ್ನಂಚಿನ ಶ್ರೀಮತಿ ಚಂದ್ರಕಲಾ ಎಸ್ ಮುಖ್ಯೋಪಾಧ್ಯಾಯರು RMSA ಸರ್ಕಾರಿ ಪ್ರೌಢಶಾಲೆ ಕುಂಪಲ ಮೇರೆಗೆ ಮಾತಿರ್ನಲ ಪರವಾದ ಮೋಕೆದ ಸೊಲ್ಮೇಲು ದುಂಬಗ ಮಾನಾಟಿಗಿದ ಬಿನ್ನೆರಾಯಿನ ಜೀವನ್ ಕೊಲ್ಯ ಅಧ್ಯಕ್ಷರು ಯುವಾಯಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಬೇರೆ ತುರ್ತು ಕಾರ್ಯದ ನಿಮಿತ್ತ ಅಗತೊಂದುಲ್ಲೇರು ಇರು ರೆಡ್ಡ ಪಾತ್ರೆ ಪಂಡದಾಗ ನಮಃ ವೇದಿಕೆಡು ಪುನಃ ಮಾತಾ ಮಲ್ಲ ಬಿಂದರ್ ನಕ್ಲೆ ಅಂಚಿನ ತೇಳ್ದಿನಂಚಿಂತ ಎನ್ನ ಮಾತಾ ಬಂಧು ಬಾಂಧವರೇ ಇನಿ ನಮ್ಮ ನಾರಾಯಣ ಗುರು ಮಹಿಳಾ ಮಂಡಳಿದಕ್ಕಲು ಆಟಿಡೊಂಜಿ ದಿನ ಪನ್ಪಿನಂಚಿಂತ ಒಂಜಿ ಕಾರ್ಯಕ್ರಮನ ಅಟ್ಟನೆ ಮಂತಿದ್ದಾರೆ. ಪ್ರತಿ ವರ್ಷ ಎಂಕಲು ಮಾತೆಲ್ಲ ಸೇರಿದ ಈ ಕಾರ್ಯಕ್ರಮನ ಅಟ್ಟನೆ ಮನ್ಪುನು. ಅಟ್ಟನೆ ಮನ್ಪಿನ ಉದ್ದೇಶದಾದ ಬಂಡ ನಮ್ಮ ಈ ತುಳುನಾಡದ ಸಂಸ್ಕೃತಿ, ತುಳುನಾಡದ ಸಂಪ್ರದಾಯ, ತುಳುನಾಡದ ಮನಸ್ಸು ತಿನಸ್ಸು ಅವು ನಮ್ಮ ದುಂಬುದ ಜನ್ರೇಷನ್ ನಮ್ಮ ಜೋಕ್ಲಿಗೆ ಗೊತ್ತಾವಡು ಬಂಪಿನ ಉದ್ದೇಶ. ಅದು ಜೋಕ್ಲಿನಿ ಅಂತ ಕಡಿಮೆ ಇಲ್ಲೇರು ಬಟ್ ಜೋಕ್ಲಿಗೆ ನೀನು ತೆರಿಪಾವಡು ಒಂದು ನಮ್ಮ ಕರ್ತವ್ಯ ದಯಪಂಡ ಆಟಿಡೊಂಜಿ ಕೂಟ ಪನ್ಪಿನಂಚಿಂತ ಒಂಜಿ ಸಂಭ್ರಮ ಆಯರ ಬಲ್ಲಿ ದಯಪಂಡ ಆಟಿ ಪನ್ಪಿನ ಒಂಜಿ ಸಂಭ್ರಮ ಅತ್ತು ನಮ್ಮ ಆಟಿದ ಮದಿಪು ಕೊರ್ನ ಅಕ್ಕ ಬಾರಿ ಶೋಕುಡು ಪಂಡೇರು ಬಾರಿ ಶೋಕುಡು ಆರು ಎಕ್ಸ್ಪ್ಲೇನ್ ಮಂತೇರು ಮಾತ ದುಂಬು ಆಟಿ ಪಂಡ ಕಷ್ಟದ ಕಾಲ ನಮಗೆ ಖಂಡಿತವಾದ್ಲ ಗೊತ್ತುಂಡು ಬಾರಿ ಬರ್ಸ ಬರ್ಪುನಂಚಿಂದ ಸಮಯ ಉನಿಯರೆ ತಿನಿಯರೆ ಇಜ್ಜಂದಿನಂತಿಂತ ಸಮಯ ಅಪಾಗ ಈ ಆಟಿದ ಕೂಟದ ದಾದ ಮಾತ ಫುಡ್ಡು ನಮ್ಮ ಮೂಲು ತಿಕ್ಕು ಒಂಜೊಂಜಿ ಫುಡ್ಡನ್ನು ಒಂಜೊಂಜಿ ದಿನ ಮಲ್ತೊಂದಿದ್ದೀನಿ ಅಪ್ಪ ಕೋರಿ ಕಜಿ ಪಿಜ್ಜಾಣ್ ಒಂಜಿ ಚಟ್ನಿಯ ನೀಡು ಪಾಡ್ದಿನ ಕುಕ್ಕ ರೆಚ್ಚೆ ದಯಪಂಡ ಪಿದೆ ಪೋಯರ ಒಂದಿನ ಸಮಯ ಅಪಗ ನಮ್ಮ ಈ ದೀತಿನ ನಮ್ಮ ಬ್ಯಾಂಬುಡು ಅದು ಅಡಿಗೆ ಕೊಂಡೆಡ ದಾದ ದೀತ ಅವನೇ ಉಪಯೋಗ ಮಂತದ್ದು ನಮ್ಮ ಜೋಕ್ಲೆಗೆ ಕೊರೊಂದಿತ್ತಿನ ಗಂಜಿ ಚಟ್ನಿ ಅದು ನಮ್ಮ ಒಂದು ಉಪ್ಪಡು ಪಚ್ಚಿಲ ಆಡು ನುಂಗೆಲ್ ಚಟ್ನಿ ಆಡು ಇದು ಒಂಜೊಂಜಿ ದಿನ ಅಪಗ ಜೋಕ್ಲೆಗೆ ಕೊರೊಂದಿತ್ತಿನ ಬೊಕ್ಕ ಆ ರಕ್ತ ಪಂಡಿಲಕ್ಕನೆ ನಮ್ಮ ಮನ್ನಡ ಮಾತ ದೈಟ ಆಡು ಒಂಜಿ ಸೊಪ್ಪುಡು ಆಡು ಔಷಧಿಯ ಗುಣ ಉಂಡು. ಇತ್ತೆ ನಮ್ಮ ಬರ್ಸ ಬಂದಾಗ ನಮ್ಮ ಅಕ್ಕ ಮಾತೆಲ್ಲ ವೈರಲ್ ಫಿಯರು ಶೀತ ತೆಮ್ಮ ಒಂದಿತ್ತನು ದುಂಬುದಕ್ಲೆಲ್ಲ ಗೊತ್ತುಂಡು ಇಂಚಿಂತೊಂಜಿ ಬರ್ಸ ಬಂದಾಗ ಖಂಡಿತ ವೈರಲ್ ಫಿಯರ್ ಆಪುಂಡು ಐಕೆ ಆಕುಲ ತೊಜಂಕ್ ಸೊಪ್ಪು ನುರ್ಗೆ ಸೊಪ್ಪು ಬೊಕ್ಕ ಆಟಿದ ಪಾಲೆದ ಕಷಾಯ ಅವು ಮತ್ತ ಕೊರೊಂದಿತ್ತೀನಿ ದಯಪಂಡ ಐಟ್ ನಿಜವಾದ್ಲ ಒಂಜಿ ಎಡ್ಡೆ ನಮ್ಮ ದೇಹ ಇಮ್ಯುನಿಟಿ ಇಂಪ್ರೂವ್ ಆಪುನಿಂಚಿಂತ ಸಿಸ್ಟಮ್ ಉಂಡು ಅವು ಏರ್ಲ ಸೈಂಟಿಸ್ಟ್ ನಕಲು ಪಂತಿನತ್ತೆ ಬಟ್ ನಮ್ಮ ಹಿರಿಯರ್ಲೆ ಗೊತ್ತಿತ್ತಂಡು ಐಕೋಸ್ಕರ ಈ ಸಿಸ್ಟಮನ್ನು ಒಂಜಿ ಮಂತೊಂದಿತ್ತೇರು ಒಂಜಿ ಸಂಪ್ರದಾಯ ಲಕ್ಕ ಬಟ್ ಇತ್ತೆ ನಮ್ಮ ಐತ ತಿರುಳು ನಮಗೆ ಗೊತ್ತಿಜ್ಜಿ ನಮ್ಮ ಐತನೇನು ಮಾತ್ರ ಸಂಭ್ರಮ ಲಕ ಮನ್ಪುವ ಅವೇನು ಖಂಡಿತವಾದ್ಲ ನಮ್ಮ ಜೋಕ್ಲಿಗೆ ಪನ್ಪುನಂಚಿಂತ ಕರ್ತವ್ಯ ನಮ್ಮಡ ಉಂಡು. ನಮ್ಮ ಅಪ್ಪ ಅಮ್ಮ ಏರುಳ್ಳೇರು ನಮ್ಮ ಜೋಕ್ಲಿಡ ಪನ್ನೋಡು ದಯಪಡ ತುಳುನಾಡು ನಮ್ಮ ಪ್ರತಿಯೊಂಜಿ ದೈ ಪ್ರತಿಯೊಂಜಿ ಮರ ಪ್ರತಿಯೊಂಜಿ ಕಲ್ಲು ಪ್ರತಿಯೊಂಜಿ ನದಿ ಪ್ರತಿಯೊಂಜಿ ಮಣ್ಣು ನಮಕ್ ಪೂಜನೀಯ. ಪ್ರತಿಯೊಂಜಿ ಕಲ್ಲುಗ್ಲೆ ನಮ್ಮ ಪೂಜೆ ಮನ್ಪುವ ಪ್ರತಿಯೊಂಜಿ ಮರಕ್ಲೆ ನಮ್ಮ ಪೂಜೆ ಮನ್ಪುವ ದಾಯ ಪೂಜೆ ಮನ್ಪುಡು ಪಂಡ ಅವಿನ ಒರಿಪಾವಡು ಮನ್ಪಿನ ಉದ್ದೇಶ ಈ ಪರಿಸರ ರಕ್ಷಣೆ ನಮ್ಮಡ ಆವಡು ಮನ್ಪಿನ ಉದ್ದೇಶ ಅಡು ನಮ್ಮವೇನು ಒರಿಪಾವಡು ಕಂಡ ಆವಡು ಮರ ಆವಡು ಮಾತೆಲ್ಲ ಬಟ್ ಇತ್ತಿನ ಬನ ಇತ್ತಿನ ಕಂಡ ಇತ್ತಿನಂದು ಮಾತ ಕಾಂಕ್ರೀಟ್ ಒಂದುಂಡು ಅಂಚ ಆಯರೆ ಬಲ್ಲಿ ನಮ್ಮ ತುಳುನಾಡು ನಮ್ಮ ಒರಿಪಾವಡಾಂಡ ಖಂಡಿತವಾದ್ಲೆ ನಮ್ಮ ಅವಿನ ರಕ್ಷಣೆ ಮಲ್ಪೊಡು ದಯಪಡ ತುಳುನಾಡದ ಸಂಸ್ಕೃತಿ ಅವು ಇವಾಗ ತುಳುನಾಡದ ಭಾಷೆ ಈ ತುಳು ಭಾಷೆನೇ ಬಾರಿ ಪೊರ್ಲು ಅಕ್ಕ ಪಂಡಿರು ಇಂಕು ತುಳು ಬರ್ಪುಜಿ ಅಂಡ ಕಲ್ತದ ಪಾತೇರಿ ಆಂಡ ಬಾರಿ ಪೊರ್ಲುಡು ಪಾತೇರಿ ಯಾರು ಏತು ಪೊರ್ಲುಡು ಆರು ತುಳುಡು ಪಾತೇರಿ ಇತ್ತೆ ನಮ್ಮ ದಾದ ಪಂಡ ನಮ್ಮ ತುಳು ಕಲ್ತಿದಾಗ ನಮ್ಮ ಜೋಕ್ಲಿಗೆ ನಮ್ಮ ತುಳು ಕಲ್ಪೋಡು ಅಂಚಿಂತ ಪರಿಸ್ಥಿತಿ ಬೇರೆ ದಯಪಡ ಇಂಗ್ಲೀಷ್ ಮೀಡಿಯಂ ಪೋಪ ಜೋಕುಲ್ ಇಲ್ಲಡೆ ಬತ್ತನಲ್ಲ ನಮ್ಮ ಇಂಗ್ಲೀಷರೇ ಪಾತೇರು ನಕ್ಲೇಡ ನಮ್ಮ ತುಳುಟು ಖಂಡಿತವಾದ್ಲ ತುಳುಟು ನಮ್ಮ ಪಾತೆರಡು ನಮ್ಮ ಸಂಬಂಧ ಲಂಚನೆ ಜೋಕ್ಲಿಗೆ ಆಯ್ದಾದ ಪಂಡ ಒಂಜಿ ರಡ್ಡೆ ಒಂಜಿ ಆಂಟಿ ಒಂಜಿ ಅಂಕಲ್
ಚಿಕ್ಕಪ್ಪ ಚಿಕ್ಕಮ್ಮ ಮಾಮು ಸಿದ್ದಮ್ಮೀರು ನೇಲಮ್ಮೀರು ದಾದ ಅಂದ್ರೆ ನಮಗೆ ಗೊತ್ತಿಜ್ಜಿ. ಸೊ ಆ ಒಂಜಿ ಸಂಪ್ರದಾಯನ ನಮ್ಮ ಜೋಕ್ಲೆ ಕಲ್ಪೋಡು ಅಮ್ಮ ಪಪ್ಪ ಮನ್ಪಿನಲ್ಲ ನಮ್ಮ ಒಂಜಿ ಆ ಸಂಪ್ರದಾಯನ ಕಲ್ಪೋಡು ಅಂಚಾದ ಜೋಕ್ಲಿಗೆ ನೇತ ಬಗ್ಗೆ ತೆರಿಪೋಡು. ಇತ್ತೆ ಮೂಲ ಕೆಲವು ತುಳುನಾಡದ ಕೆಲವು ಸಾಧನ ಉಂಟು ನಮ್ಮ ಜೋಕ್ಲಿಗೆ ಅವು ದಾದಾ ಪಂಡಿಕೆಯಿಂದ ಗೊತ್ತುಪ್ಪ ಅಂತ ಅಂಚಾದ ಐತ ಬಗ್ಗೆಲ್ಲ ನಮ್ಮ ಎಕ್ಸ್ಪ್ಲನೇಷನ್ಸ್ ಕೊರಡು ಅವು ದಾದ ಇಂಚಿನಿಗೆ ನಮ್ಮ ಮಲ್ಲಕ್ಕೆ ಯೂಸ್ ಮಂತೊಂದಿತ್ತೇರು ದಾಯಗು ಬೋಡು ಅವು ಮಾತ ಬಕ್ಕ ಈ ಕಂಡಗಳು ತೊಂಬೋಡು ನಮ್ಮ ಜೋಕ್ಲೇನು ಕಂಡಗಳು ತೊಂಬೋಡು ಇದೊಂದು ಕೆಸರಾವಡು ಮಲ್ಲೆಜ್ಜಿ ಒಂದೇ ನೇಜಿ ನಡ್ಪಿನ ಗೊತ್ತಾವಡು ದಯಪಡ ಕೆಲವು ಜೋಕ್ಲಿಗೆ ಬಾರು ಇಟ್ಟು ಹಾಕೊಂಡೇ ಗೊತ್ತಿಜ್ಜಿ ಮರಾಠ ಹಾಕೊಂಡ್ ನೆನಪು. ಸೊ ಅವೆಲ್ಲ ನಮ್ಮ ಕಲ್ಪೋಡು ಜೋಕ್ಲಿಗೆ ಬಕ್ಕ ನಮ್ಮ ಅಕ್ಕ ಪಂಡಿಲಕ್ಕನೆ ಗುರು ಹಿರಿಯರಿಗೆ ರೆಸ್ಪೆಕ್ಟ್ ಕೊಡ್ತು ನಂಚಿಂತ ಖಂಡಿತವಾದ್ಲ ನಮ್ಮ ಇತ್ತೆ ಕಲ್ಪೋಡು ಅವು ಮಸ್ಟ್ ಇತ್ತ ಜೋಕ್ಲನ ಕೈಟ್ ಮೊಬೈಲ್ ಕೊಡೋದು ತುಂಡ ಮೊಬೈಲ್ದಲ್ಲ ಇತ್ತನ ಜೋಕುಲು ಅಕ್ಲೆ ಕೈತಲ್ಲಿ ಏರುಲ್ಲೇರು ಅಮ್ಮ ಲೆಪ್ಪೇರ ಪಪ್ಪ ಲೆಪ್ಪೇರ ನನರಿ ಲೆಪ್ಪೇರ ಅಂತ ಗೊತ್ತು ಇಚ್ಚಿ. ಸೊ ಆ ಮನಸ್ಸಿಗೆ ಅಕ್ಲೇನ ಕ್ರೂರತೆನೇ ಬರ್ಕೊಂಡು ಆ ವಿಡಿಯೋ ಗೇಮ್ಸ್ ತೂವಡೊಂದು ತೂಡ ಆ ಕ್ರೂರತೆನೆ ಮೊಬೈಲ್ ಮೀನು ಒಯ್ತು ತೊಂಡ ಅಪ್ಪೆಗೆ ಹಾಕೊಂಡ ಜೋಕುಲ್ಲ ಉಳ್ಳೇರು ಅಮ್ಮೇರಿಗೆ ಹಾಕೊಂಡ ಜೋಕುಲ್ಲ ಉಳ್ಳೇರು ಆ ಕ್ರೂರತೆ ಆ ಜೋಕ್ಲೆನ ಮನಸ್ಸುಂಡು ಅವೇನೇ ನಮ್ಮ ದೆಪ್ಪಾವಳು ಖಂಡಿತವಾದ ದಯಪಟ್ಟ ನಮ್ಮ ತುಳುನಾಡದ ಸಂಪ್ರದಾಯ ಈ ಸಂಸ್ಕೃತಿ ಒರಿಯೋಡಾಂಡ ನಮ್ಮ ಪ್ರಯತ್ನ ಮನ್ಪಡು ಒಂಜಿ ನಮ್ಮ ಒಂತೆ ಅರ್ಧ ಗಂಟೆನ ಒಂಜಿ ಗಂಟೆನ ಜೋಕ್ಲೆಡ ಪಾತೆ ಇರ್ಪಾವಡು ಜೋಕ್ಲೆಗೆ ನಮ್ಮ ತುಳುನಾಡದ ತಿಂಡಿ ತಿನಿಸು ತಿನ್ಪಾವಡು ಒಂಜಿ ದಿನ ತೊಜಂಕ ಮನ್ಪಡು ಒಂಜಿ ದಿನ ಪುಂಡಿ ಮನ್ಪಡು ಒಂಜಿ ದಿನ ಇಡ್ಲಿ ಮನ್ಪಡು ಸೇಮಿಗೆ ಮನ್ಪಡು ಅವೇನು ಮಾತ ನಮ್ಮ ಜೋಕ್ಲೆಗೆ ತಿನ್ಪಾವಡು ಖಂಡಿತವಾದ್ಲ ನಮ್ಮ ಜೋಕುಲು ಬೊಡ್ಚಿ ಬೊಡ್ಚಿ ಪನ್ಪ ಆಡಲ್ಲ ನಮ್ಮ ಖಂಡಿತವಾದ್ಲ ಐತೆ ಇಂಪಾರ್ಟೆನ್ಸ್ ಪಂಡದ್ದು ನಮ್ಮ ಜೋಕ್ಲೆಗೆ ಕೊರ್ಂಡ ನಮ್ಮ ಈ ಆಟಿಡೊಂಜಿ ಕೂಟ ನಮ್ಮ ದಾದ ಮಲ್ಪುವ ಅವು ಖಂಡಿತವಾದ ಸಾರ್ಥಕ ಆಪುಂಡು ಅಂಚಾದ ನನಲ ನೆಕ್ಸ್ಟ್ ಈ ಸಂಪ್ರದಾಯನ ಖಂಡಿತವಾದ ದುಂಬಗ್ ನಮ್ಮ ಕೊನಕ ಇಂಚಿದ ಸಮಾರಂಭದ ಆದುಂಡು ಅವನು ಖಂಡಿತವಾದ ಮಂತದ್ದು ಆ ಸಂಪ್ರದಾಯನ ಜೋಕ್ಲಿಗೆ ತೆರಿಪಾವಣಿಚಿಂತ ಪ್ರಯತ್ನ ಮಲ್ಪುಗ ಮತ್ತು ಹಿಂಗೆ ನಾನೊಂಜಿ ಕಾರ್ಯಕ್ರಮ ಉಪ್ಪನೆಗೋಸ್ಕರ ಯಾ ನಾಯನತ್ ಬೇಗ ಪೋಪೆ ಅದಕ್ಕೋಸ್ಕರ ನಿಕ್ಲೇನ ಮಾತಾಡ್ನೆಲ್ಲ ಕ್ಷಮಿಕೋರೊಂದು ಅವಕಾಶಕ್ಕೋರ್ ನಿಕ್ಲಿಗೆ ಮಾತಾಡ್ನಲ್ಲ ಯಾನು ಸ್ವಲ್ಪ ಸಂದಾಯಿತ ಮಾತೊಂದಲ್ಲ. ಆಟಿದ ಬಗೆಟ್ ರಡ್ಡು ಪಾತೆರ ಪಟ್ಟು ನಂಚಿನ ಜೀವನ್ ಕೊಲ್ಯ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಲಿ ಘಟಕ ಮೇರೆಗೆ ಮಾತೆದಲ ಪರವಾದ ಮೂಕೆದ ಸೊಲ್ಮೇಲು ತುರ್ತು ಕಾರ್ಯ ನಿಮಿತ್ತವಾದ ಮೇರೆ ಸಭೆಡ್ ನಮ್ಮ ಅಗತೊಂದುಲೇರು ಅರೆಗೆ ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ ಮೇರು ನೆಂಪುದ ಕಾಣಿಕೆ ಕೊರಡು ಬಂದು ಕೇನೊಂದುಲ್ಲ. ಶ್ರೀಯುತ ಈಶ್ವರ್ ಕನೀರ್ ತೋಟ ಗೌರವಾಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ಮೇರು ಆಟಿದ ಬಗೆಟ್ ರಡ್ಡು ಪಾತೆರಡೊಂದು ಕೇನೊಂದುಲ್ಲ. ನಾರಾಯಣ ಗುರುವರಿಗೆ ವಂದನೆ ಮಂತೊಂದು ಇನಿ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ ಮೆಕ್ಕಲು ಆಯೋಜನೆ ಮಂತ್ರಿನಂಚಿನ ಆಟಿಡೊಂಜಿ ದಿನ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಂತಿನ ಸಂಧ್ಯಾ ರುಕ್ಮಯ್ಯ ಪೂಜಾರಿ ಅಂಚೆನೆ ಅಧ್ಯಕ್ಷತೆ ವಹಿಸಿನ ಶೇಷಪ್ಪ ವೈದ್ಯಮನೆ ಅಂಚೆನೆ ನಮ್ಮ ಆಟಿದ ಬಗ್ಗೆ ಕೂಲಂಕುಷವಾದ ಸಂಪೂರ್ಣ ಮಾಹಿತಿ ಕೊರ್ನ ಶ್ರೀಮತಿ ಚಂದ್ರಕಲಾ ಎಸ್ ಮುಖ್ಯೋಪಾಧ್ಯಾಯರು RMSA ಸರ್ಕಾರಿ ಪ್ರೌಢಶಾಲೆ ಕುಂಪಲ ಅಂಚೆನೆ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಗೋಪಾಲ್ ಗೊಂಡಾನ ಬಕ್ಕ ಇತ್ತನೆ ನಿರ್ಗಮಿಸಿನ ಜೀವನ್ ಕೊಲ್ಯ ಯುವವಾಹಿನಿದ ಅಧ್ಯಕ್ಷರು ಅಂಚೆನೆ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯಿನ ತ್ರಿವೇಣಿ ಉದಯ್ ಬೊಕ್ಕ ಗೌರವ ಅಧ್ಯಕ್ಷರಾಯಿನ ಶಶಿಕಲಾ ಆನಂದ್ ಮೊಕ್ಲಿರ್ ಮಾತ ಒಂದನೇ ಮಂತೊಂದು ಇನಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮನು ಎಡ್ಡೆ ಪೊರ್ಲುಡು ಮಹಿಳಾ ಮಂಡಳಿದಕ್ಕಲು ಕರಿನ 13 ವರ್ಷದಿಂಚ ಎಡ್ಡೆ ರೀತಿ ನಡಪೊಂದುಲ್ಲೇರು ದುಂಬು ಸುರುಟು ಅಂತಂತೆ ಎಲ್ಲಿ ಮಟ್ಟಿಡಿತ್ತನಲ್ಲ ಇತ್ತೆ ಒಂದೇ ಅದ್ದೂರಿಯಾದ ಮಲ್ತೊಂದುಲ್ಲೇರು ಕಾರ್ಯಕ್ರಮನು ಅಂಚೆನೆ ಆಟಿಡೊಂಜಿ ಕಾರ್ಯಕ್ರಮದ ವಿಷಯವನ್ನು ಏನು ಪನ್ಪುನಂಚಿನ ವಿಷಯ ದಾಲೇಜಿ ಸಂಖ್ಯೆ ಸಂಪೂರ್ಣ ವಿವರನು ಶ್ರೀಮತಿ ಚಂದ್ರಕಲಾ ಎಸ್ ನಮಗೆ ಮಾತೆರೆಗಳ ಮಾಹಿತಿ ಸಂಪೂರ್ಣ ಮಾಹಿತಿ ಕೊರಿಯರು ಅಂಚಾಯ ನಿರ್ದಾತ್ರ ನನ್ನ ಗುಡವರಾಯಿನ ಪರಿವರ್ತನೆ ಮನ್ಪುನಂಚಿನ ವಿಷಯ ದಾಲೇಜಿ ಅಂಚಾದ ಇಡೇಗೆ ಎಂಕ್ ಅವಕಾಶ ಕೊರನ ಮಹಿಳಾ ಮಂಡಳಿದ ಅಧ್ಯಕ್ಷರಿಗೆ ಮಕ್ಕ ಮಾತಾ ಪದುಕೆರೆಗಳ ಒಂದನೇ ಮಂತೊಂದು ಇನಿ ಇಂಕ ಅವಕಾಶ ಕೊರನಿಗೆ ಒಂದನೇ ಮಂತೊಂದು ಇಡೀ ರೆಡ್ ಪಾತ್ರನು ಇಡೀ ಗುಂತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೇಲು ಶ್ರೀಯುತ ಈಶ್ವರ್ ಕನೀರ್ ತೋಟ ಗೌರವಾಧ್ಯಕ್ಷರು ಮೇರೆಗೆ ನನ್ನ ದುಂಬುಗು ನಮ್ಮೊಟ್ಟಿಗಿಲ್ಲೇರು ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ
ಒಂದೆತ್ತ ಶ್ರೀಯುತ ಗೋಪಾಲ್ ಕೊಂಡಾಣ ಮೇರು ಆಟಿದ ದಿನದ ಬಗೆಟ್ ರೆಡ್ ಪಾತೆರ ನಮ್ಮೊಟ್ಟಿಗೆ ಪಟ್ಟುಡುಪನಂದು ಕೇನೊಂದು ಸೋಮೇಶ್ವರದ ಸೋಮನಾಥ ದೇವರನ್ನು ಉಂಜಿಸೊಂದು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪಾದಗ ಅಡ್ಡ ಬರೊಂದು ಇನಿ ವೇದಿಕೆ ಇಡುತ್ತನ ಗಣ್ಯರೇ ಅಂಚೆನೆ ಎದುರುಡುತ್ತಿನ ಮಾತ ಯುವ ನಾರಾಯಣ ಮಹಿಳಾ ಮಂಡಲದ ಮಾತ ಸದಸ್ಯರಿಗಳ ವಂದನೆ ಮಂತೊಂದು ಇನಿ ಆಟಿಡೊಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಸಂತೋಷದ ವಿಷಯ ಅಂಚಾಯಿನೇದು ಮಾತೇರ್ಲ ಈ ಆಟಿದ ಕೂಟೋಗು ಬಾರಿ ಎಡ್ಡೆ ಮಸ್ತಾದ ಜನ ಸೇರಿದಾರೆ ಅವು ಒಂಜಿ ಬಾರಿ ಖುಷಿತ ವಿಷಯ ಅವನುಂಡು ನಾನಿಂದ ಪಂಡ ನಮ್ಮ ಈ ಆಟಿದ ವಿಷಯನು ನಮ್ಮ ದುಂಬುದ ವಿಷಯನು ಕೆಲವು ವಿಷಯವನ್ನು ಪಂಡಿದು ಮಾತೇರ್ಲ ಪಂಡಿದ ಆಂಡು ನನ್ನ ನಮ್ಮದಾಲ ಮಲ್ಲ ವಿಷಯದಾಲ ಪನಿಯರೆ ಜೈನೇ ಪಂಪುನ ವಿಷಯ ಆಪುಂಡು ಅಂಚಾಯನದಾದು ನಮ್ಮ ಜೋಕುಲೆಗೆ ಆಯ್ನಾತ್ ನಮ್ಮ ನನ್ನದ ಜೋಕುಲೆಗೆ ಈ ಮೊಬೈಲ್ ಮಾತವಂತೆ ಕಮ್ಮಿ ಮನ್ಪಾದ ಕೊಡ್ದು ಬೊಕ್ಕ ಜೋಕುಲೆಗೆ ಏತು ತೀರ್ಲ ಆತು ಒಂಜಿ ಎಡ್ಡೆಡ್ಡೆ ದುಂಬುದ ಕಥೆಯನ್ನು ಪಂಡು ಕೊರಡು ಅಂಚೆನೆ ದುಂಬುದ ಕತೆ ಕೆಲವು ಜೋಕ್ಲೆಗೆ ಇವುಲ ಒಂಜಿ ವಿಷಯ ಗೊತ್ತುಜ್ಜಂದಿನ ವಿಷಯ ಆತುಂಡು ದಯಂದು ಪಂಡ ಇತ್ತೆ ಕಾಣೆಲಕದು ಪ್ರತಿ ಒಂಜಿ ಕೋಡ್ಲ ಮೊಬೈಲ್ ಪತ್ತೊಂದು ಪೋಪಿನೇ ಸೀನ್ ಆತುಂಡು ಅಂಚನಗ ಮೊಬೈಲ್ ಎಂಚಿನ ಬರ್ಕೊಂಡು ಐನೇ ಇತ್ತೆ ಜೋಕು ತೆರೆಯೋನ್ ಲೆಕ್ಕ ಆತುಂಡು ದುಂಬು ಎಂಕುಲ್ನ ಒಂಜಿ ಕಾಲೋಡು ಎಲ್ಲಿಯ ಕಾಲೋಡು ಎಂಕುಲು ಒಂಜಿ ಪ್ರತಿ ಒಂಜಿ ಎಂಕುಲ ಅಪ್ಪ ಅಮ್ಮನಕ್ಲು ಪಣ್ಣು ಅಂತೇರಿ ನಮಗ ಈ ಜಾತ್ರೆಗೆ ಪೋಂಡ ಈ ಇತ್ತಿನೇನು ಮಾತ ತಿಂಡ್ರೆ ಬರಲಿ ಒಕ್ಕ ಎಡ್ಡೆಡ್ಡೆ ತೆನಸೆ ತಿನ್ನೋಡು ಎಡ್ಡೆಡ್ಡೆ ತೆನಸ್ಕೊಂಡ ಎಂಚಿನ ಪಣ್ಣಾಗ ಒಂಜಿ ದುಂಬುದ ಕಾಲೋಡು ಸಂತೆ ದೀವೊಂದಿತ್ತೇರು ಆ ಸಂತೆ ದೀನಾಗ ಐಟ್ ಒಂಜಿ 4 ಗ್ಲಾಸ್ ಸಕ್ಕರಿಂಗಿದ ಒಂಜಿ 4 ಗ್ಲಾಸ್ ಸೋಜಿ 4 ಗ್ಲಾಸ್ ವೈಟ್ ನಮ್ಮ ಸಿಂಜಬುತ್ತ ಸರ್ಬತ್ ದೀವೊಂದಿತ್ತೇರು ಅವು ಎಂಕಲ ನೆನಪು ಅಪ್ಪಾಗ ಅವಳು ಪಣಂತೇರು వాళ్ళ ಸಕ್ಕರೆಯಿಂದ ಸರ್ಬತ್ ಮೀನಿ ಪರಿಯಾಣ ಈ ಇಲ್ಲದಲ್ಲ ಕೊಗ್ಗೆರೆ ಬರಲಿ ಇರು ಅಂಚಿನ ಒಂಜಿ ವಿಷಯ ತುಂಬ ಮಾತ ಆತು ಸಕ್ಕರಿಂಗಿಗೆ ಭಯಂಕರ ಪಣಂತೇರು ತಾಳು ತಿಂಡ್ರೆ ಪಡ್ಲಿ ಇರು ದಯಬಂಡ ಇತ್ತೆ ನಮ್ಮ ಬಿನ್ನೇರು ಬತ್ತನವಳು ಅವೇ ಸಕ್ಕರಿಂಗಿದ ಸರ್ಬತ್ ಅಂತದ್ದು ಕೊರ್ಪ ದಯಬಂಡ ದುಂಬುದ ಕೆಲವು ವಿಷಯ ಇತ್ತೆ ನನಗೆ ಪೂರ ಮರೆತರು ಪೋಯ್ಲಕ್ಕ ನಮ್ಮನೆ ಮರೆತೊಂದಿಲ್ಲ ಅಂಚೆ ನನಗೆ ಜೋಕ್ಲೆಗೆ ಎಂಚಲ ಅವು ಜೋಕ್ಲೆಗೆ ತೆರಿಯೊಂದೇ ಇಚ್ಚಿ ಅಂಚಾಯಿನೇಡ್ದ ಅದು ನನ್ನ ಮಾತ ಜೋಕ್ಲೆಗೆ ಮಸ್ತ್ ಕಲ್ಪವಡು ಒಕ್ಕದಾನೆ ಅಂತ ಬಂದ ನಮ್ಮ ಹಿರಿಯಕ್ಲು ದುಂಬುದ ಕಾಲೋಡು ಎಂಜಿ ಅಜ್ಜಿನಕ್ಲು ಮಾತ ಇಲ್ಲಿತ್ತೇರು ನಾಳೆ ಡಾಕ್ಟರ್ನಕ್ಲೆಲ್ಲ ಬೊಡ್ಚಿ ದಯಂದು ಬಂಡ ಆ ಅಜ್ಜಿನಕ್ಲೇ ಎಂಜೆ ಮರ್ತ ಒಂದಿತ್ತೇವೆ ದಯಂದು ಬಂಡ ಇತ್ತೆ ಕಾಲಿ ಒಂಜಿ ಎಲ್ಲಿಯ ಗಾಯ ಆಣಲ್ಲ ವೈನ್ ಆಸ್ಪತ್ರೆಯಲ್ಲಿ ತಂದು ಹೋದಾಂಡು ಐನು ಆಪ್ರೇಷನ್ ಮಂತದಾಂಡು ದಯ ಬಣ್ಣಗೆ ದುಂಬುದ ಕಾಲೋಡು ಒಂಜಿ ಕೆಕ್ಕಿದ ಅಲ್ಪ ಕರಳೆ ಬೋರ್ನಲ್ಲ ಐಕೊಂಜಿ ತಪ್ಪುತ್ತುಂಡು ಐನು ಗುದ್ದುದು ಐನು ನಿಮ್ಮಂತ ಅಂತೇರಿ ಅಂಚೆನೆ ಒಂಜಿ ಎಂಚಿನಾಳು ಒಂಜಿ ಕತ್ತಿದಾಗಿಂದ ಬಣ್ಕ ಐಕ ಅಪ್ಪಗನೆ ಒಂಜಿ ಚಾಲನ ಬಲೆ ದೆತ್ತದು ಐನು ದೀದು ಅಂಚೆನೆ ಕೆಲವು ದುಂಬುದ ಮಾತ ಅಜ್ಜಿನಕ್ಲು ಮಾತ ಮರ್ದಿನ ಪಣ ಅಂತೇರಿ ಇತ್ತೆ ಅಂಚತ್ತು ಇತ್ತೆ ಒಂಜಿ ದಾದಾನಲ್ಲ ಅಂದು ಅಣ್ಣಂಡ ಡಾಕ್ಟರ್ ಕಟ್ಟ ಬಾಡ್ಜಿನ ಸುಮಾರು ಆಪುಜಿನ ಪಂಪಿನ ವಿಷಯ ಆತಂಗಿತ್ತೆ ಅಂಚಾಯಿನೇಡ ಅದು ಈ ಆಟಿಡೊಂಜಿ ಪಾತೇರಿಯರೆ ಅವಕಾಶ ಕೋರ್ನ ನಮ್ಮ ಮಹಿಳಾ ಮಂಡಲದಕ್ಲಿಗೆ ಏನು ವಂದನೆ ಮಂತೊಂದು ಎನ್ನ ರೆಡ್ಡಿ ಪಾತೇರನ್ನು ವಿಚಾರ ಸೊಲ್ಮೇಲು ಶ್ರೀಯುತ ಗೋಪಾಲ್ ಎಸ್ ಕೊಂಡಾಣ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ನನ್ನ ದುಂಬುಗು ಗುರ್ಕಾರ್ಮೆದ ಮದಿಪುರು ನಮ್ಮೊಟ್ಟಿಗೆ ಪಟ್ಟೊನಿರಲಿರು ಶ್ರೀ ಶೇಷಪ್ಪ ವೈದ್ಯಮನೆ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ಮೇರು ಒಂದು ದಿನದ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮಾಡಲು ಆಗಮಿಸಿರುವ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ನಿವೃತ್ತ ಮ್ಯಾನೇಜರ್ ಶ್ರೀಮತಿ ಸಂಧ್ಯಾ ಆರ್ ಸೋಮೇಶ್ವರವರೇ ಕುಂಪಲ ಶಾಲೆ ಇದರ ಮುಖ್ಯ ಉಪಾಧ್ಯಾಯರಾದ ಶ್ರೀಮತಿ ಚಂದ್ರಕಲಾರವರೇ ಇಂದಿನ ಸಮಾರಂಭದಲ್ಲಿ ಆಸೀನರಾದ ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಟ್ರಸ್ಟ್ನ ಗೌರವಾಧ್ಯಕ್ಷರಾದ ಈಶ್ವರ ಕನೀತೋಟರವರೇ ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರಾದ ಗೋಪಾಲ್ ಕೊಂಡಾನ್ರವರೇ ಯುವ ವಾಹಿನಿ ಕೊಲ್ಯ ಘಟಕದ ಅಧ್ಯಕ್ಷರಾದ ಜೀವನ್ ಕೊಲ್ಯರವರೇ ನಾರಾಯಣಗುರು ಮಹಿಳಾ ಮಂಡಳಿಯ ಅಧ್ಯಕ್ಷರಾದ ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಮಾರ್ರವರೇ ನಾರಾಯಣಗುರು ಮಹಿಳಾ ಮಂಡಳಿಯ ಗೌರವಾಧ್ಯಕ್ಷರಾದ ಶ್ರೀಮತಿ ಸತೀಶ್ ಶಶಿಕಲಾ ಆನಂದ್ರವರೇ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಮಹನೀಯರೇ ಮಹಿಳೆಯರೇ ಪುಟಾಣಿಗಳೇ ಹಾಗೂ ಮಹಿಳಾ ಮಂಡಳಿಯ ಸದಸ್ಯರೇ ಹಾಗೂ ಬಿಲ್ಲವ ಸೇವಾ ಸಮಾಜದ ಸದಸ್ಯರೇ ಆಟಿ ತಿಂಗಳ ಬಗ್ಗೆ ನಮ್ಮ ಚಂದ್ರಕಲಾ ಮೇಡಮ್ರವರು ಸವಿಸ್ತರವಾದ ಭಾಷಣ ಮಂತ್ರಿ ಎಂಕುಲದಲ್ಲ ಪನ್ನೀರಜ್ಜಿ ಅಂಡ ಆಟಿ ತಿಂಗಳು ಕೆಲವು ಆಚರಣೆ ಉಂಟು ಅವು ಪರಶುರಾಮ ಸೃಷ್ಟಿಡು ಪರಶುರಾಮನ ಕುಡರಿಡು ಪುಟ್ನ ಈ ತುಳುನಾಡು
ಆಟಿಡು ಕೆಲವು ವಿಧದ ಆಚರಣೆ ಉಂಟು. ಆಟಿ ತಿಂಗಳು ಹೊಸ ಮದುಮಕ್ಕಳಿಗೂ ಹೊಸ ಮದುವೆಗೆ ಆಗಲೇ ಒಂದು ತಮ್ಮನ ಮಾಡಿದ ಕಾರ್ಯಕ್ರಮ ಅವು ಮದುಮಗನ ಇಲ್ಲೆಲ್ಲ ಉಂಟು, ಮದುಮಗನ ಇಲ್ಲೆಲ್ಲ ಉಂಟು ಆ ಕಾರ್ಯಕ್ರಮ. ಒಕ್ಕ ಆಟಿ ತಿಂಗಳು ಸೈಪುನಕ್ಲೆ ಬಲಸುನ ಒಕ್ಕ ಭೂತೊಲೆಗ ಅಗೆಲ ಪಾಟ್ನ ಒಕ್ಕ ಸೈತನಕ್ಲೆಗೆ 15 ಒಟ್ಟಿಗೆ ಸೇರಿಸೋನ ಒಂದು ಕಾರ್ಯಕ್ರಮ ಉಂಟು. ಅಂಚನೆ ಇದಕ್ಕೆ ದುಂಬು ಮತ್ತು ಸೈತ ನಿಧನರಾತ್ನ ಹಿರಿಯಕ್ಕಲೆ ಒಂಜಿ ಬಲಸುನ ತಡ್ಡಾಡು ದೀಪೇರ ಪಂಪೇರು ಅವು ಬಲಸುನ ಒಂಜಿ ಕಾರ್ಯಕ್ರಮ ಉಂಟು. ಆಟಿ ತಿಂಗಳು ಮದುವೆ ಮರಣ ಹೊಂದುದು ಕುಲೆತ್ತ ಮದುವೆ ಆಪನ ಬೊಕ ಕುಲೆಕ್ಕೆ ಬೊಣ್ಣು ನಾಡಿನ ಕಾರ್ಯಕ್ರಮ ಉಂಟು. ಅವು ಕೆಲವು ಹಳ್ಳಿ ಗ್ರಾಮಾಂತರ ಪ್ರದೇಶಗಳು ಕೆಲವು ಕುಲೆತ ಒಬ್ಬದ ರೈತನಗಳೇ ಕುಲೆತ ಮದುವೆ ಮನ್ಪು ನಾವು ಒಂಜಿ ಕಾರ್ಯಕ್ರಮ ಉಂಟು. ಅಕ್ಕಲು ಬ್ರಹ್ಮಚಾರ್ಯ ಅದು ಸಹಿತ ಅವು ಮಾತ ಪದ್ಧತಿ ಈಗಲ ತುಳುನಾಡು ಉಂಟು. ಮೂಢನಂಬಿಕೆ ಅಂಡಲ್ಲ ಇಟ್ಟು ವೈಜ್ಞಾನಿಕ ವಿಷಯ ಉಂಟು. ಕೆಲವು ಭೂತ ಕುಲೆತ ಪ್ರೇತದ ಬಾಧೆ ಇತ್ತಂಡ ಐಟು ಕಡಿಮೆ ಆಪನ ಒಂಜಿ ಪ್ರತೀತಿ. ಆಟಿ ತಿಂಗಳು ಹೆಚ್ಚಿನ ಕೃಷಿ ಕುಟುಂಬಡು ಬೈತರಿದ ಕುಂಡಿ ಬೊಕ್ಕ ತೇವು ತಜಂಕ್ ಕೆಲವು ತಿಮರದ ಚಟ್ನಿ ಅಂಚನೆ ತೆರೆದ ಕೊಡಿದ ಚಟ್ನಿ ಪುನರ್ಪುಲಿದ ಕೊಡಿದ ಚಟ್ನಿ ಪೂಂಬೆದ ಚಟ್ನಿ ಕೆಲವು ಖ್ಯಾತಿಯನ್ನು ಮಂತದ್ದು ಬಡಿಸುವರು. ಬೊಕ್ಕ ಆಟಿ ಕೆಲಂಜನ ಇಲ್ಲಾಗ ಲೆಪಡಾದು ಆಟಿದ ಮಾರಿನ ಮಾತ ದೇರವೇರು. ಬೊಕ್ಕ ಕೆಲವು ಕಡೆ ಭೂತ ಸ್ಥಾನಗೂ ಆಟಿ ತಿಂಗಳು ಬಾಗಿಲು ಪಾರ್ದಿದ್ದನಲ್ಲ ಸೋಣ ತಿಂಗಳು ಬಾಗಿಲು ದೆಪ್ಪನ ಕ್ರಮ ಉಂಟು. ಕೆಲವು ಕೊಟ್ಟು ಭೂತೊಲೆಗೆ ಆಟಿದ ಕೋಲಾಪನ ಉಂಟು, ಆಟಿಗೆ ಪರ್ವ ಪಾಡಿನ ಕ್ರಮ ಉಂಟು. ಅವು ಪ್ರಾದೇಶಿಕವಾರು ಬೇತೆ ಉಂಟು. ಆಟಿಡು ಕೆಲವು ಕಡೆ ಕಟ್ಟಲೆ ಕೋಳಿ ಕಟ್ಟ ಬೊಕ್ಕ ಅಗೆಲ್ ಮತ್ತು ಕಟ್ಟಲೆ ಮನ್ಬೇರು ಎಲ್ಲಿಯ ಮಲ್ಲ ಮಟ್ಟಿಡತ್ತೆ ಒಂಜಿ ಸಾಧಾರಣ ಒಂಜಿ ಕಿರಿಯರ ಮಕ್ಕಳು ಮತ್ತು ಗೊಬ್ಬರು ಆಟಿ ತಿಂಗಳದ ಅಕೇರಿಗೆ ಸೋಣ ತಿಂಗಳು ರೆಡಿ ಹಾಕೊಂಡು ಅಪ್ಪಗ ನಾಗರ ಪಂಚಮಿ ಒಟ್ಟಿಗೆ ತಾರಾಯ್ದ ಕಟ್ಟ ಶುರು ಹಾಕೊಂಡು ತಾರಾಯ್ದ ಕಟ್ಟ ಶುರುವಾಯ್ಕ ಬೊಕ್ಕ ಅಷ್ಟಮಿ ಬೊಕ್ಕ ಸೋಣ ತಿಂಗಳು ದೈವ ದೇವರ ಬೊಕ್ಕದ ದೇವಿ ನಕ್ಲಿಗೆ ವಿಶೇಷ ಅದು ದೇವಸ್ಥಾನದ ಆರಾಧನೆ ಹಾಕೊಂಡು ಅಪ್ಪಗ ಪುಂಜವಲು ಜಾಸ್ತಿ ದೇವಸ್ಥಾನ ಬೇರೆ ಇದು ನಮ್ಮ ಆಟಿ ತಿಂಗಳದ ಸಂಪ್ರದಾಯ. ಬೊಕ್ಕ ಆಟಿ ತಿಂಗಳು ಸಾಧಾರಣ ಮಾತ ಬಂತೇರು ಎಂಗುಲದಲ್ಲ ಪನ್ನೀರಜ್ಜಿ ಅಂಡ ಇನಿ ಇದ್ದ ಈ ಸಭೆಗೆ ಬರ್ತದೆ ನಿಗುಲು ಎನ್ನ ಪಾತ್ರ ನೊಟ್ಟಿಗೆ ಎನ್ನಗಲಿ ನಾರಾಯಣ ಗುರು ಎನ್ನ ಪಾತ್ರ ಮುಗಿದು ಲೇಸಿದ ಗುರ್ಕರ್ಮಿದ ನಿಲೆಟ್ಟು ರಟ್ಟು ಪಾತೆರ ಪಾರಾಯಣ ಶ್ರೀ ಶೇಷಪ್ಪ ಬೈದಮನೆ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಲ ಸೋಮೇಶ್ವರ ಮೇರೆಗೆ ಸೊಲ್ಮೇಲು ಮಹಿಳಾ ಮಂಡಳಿದ ಅಧ್ಯಕ್ಷರು ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ ಮೇರೆ ಕೋರಡೊಂದುಗೆ ಏನೊಂದುಲ್ಲ ಮೇರೆಗೆ ನೆಂಪುದ ಕಾಣಿಕೆ ಚಂದ್ರಕಲಾ ಎಸ್ ಮೇರೆಗೆ ನೆಂಪುದ ಕಾಣಿಕೆ ಮಾದಾದಿಗೇಡು ಬಿನೆರಾದುಪ್ಪುನ ಶ್ರೀಯುತ ಶೇಷಪ್ಪ ಬೈದೆ ಮನೆ ಮೇರೆಗೆ ನೆಂಪುದ ಕಾಣಿಕೆ ನೆಸ್ಕೊಂಡಾಣ ಮೇರೆಗೆ ನೆಂಪುದ ಕಾಣಿಕೆ ಗೌರವಾಧ್ಯಕ್ಷರು ಶ್ರೀಯುತ ಈಶ್ವರ್ ಕನೀರ್ತೋಟ ಮೇರೆಗೆ ನೆಂಪುದ ಕಾಣಿಕೆ ಶ್ರೀಮತಿ ಲವಿತಾ ಯತೀಶ್ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯನೆತ್ತ ಮುತಾಲಿಕೇಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಬೊಕ್ಕ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನಿರೇದಾಡಿಟ್ಟು ಯುವವಾಹಿನಿ ಕೊಲ್ಯ ಘಟಕದ ವಿರಿತಾಂಗದ ಒಟ್ಟಿಗೆ ಇನಿ ನಡೆತಿನ ಆಟಿದೊಂಜಿ ದಿನದ ಸಭಾ ಕಾರ್ಯಕ್ರಮ ಉದಿಪನ ಮಲ್ತಿನ ಶ್ರೀಮತಿ ಸಂಧ್ಯಾ ಸೋಮೇಶ್ವರ್ ರಿಟೈರ್ಡ್ ಮ್ಯಾನೇಜರ್ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಮೇರೆಗೆ ಮಾತಾ ಸಂಸ್ಥೆದ ಪರವಾದ ಉಡಲ್ ದಿಂಡಿ ಸೊಲ್ಮೆ ಸಂದಾಯ ಮಲ್ಪುವೆ ಇನಿದ್ದ ಆಟಿದ ತೆನಸು ಎಂಚ ಉಂಡು ಪಂಡದು ನನ್ನ ತಿಂದು ತೂವಾಡಾತಿ ಆಡ ಆಟಿದ ಮದಿಪುದ ತೆನಸು ಪರ್ಪದ ವನಸದ ಲೆಕ್ಕ ಕಮ್ಮೆನದ ಪನಿ ಪಾರಂಡು ಪನಿಯರೆ ಭಾರಿ ಖುಷಿ ಆವೊಂದುಂಡು ಭಾರಿ ಪೊರ್ಲುಡೆ ಆಟಿದ ಮದಿಪುನ ಪಟ್ಟಿನ ಶ್ರೀಮತಿ ಚಂದ್ರಕಲಾ ಎಸ್ ಮುಖ್ಯೋಪಾಧ್ಯಾಯರು RMSA
ಸರ್ಕಾರಿ ಪ್ರೌಢಶಾಲೆ ಕುಪ್ಪಲ ಮೇರೆಗೆ ಜಂಟಿ ಸಂಸ್ಥೆದ ಪರವಾದ ಗುಡು ಉಡಲ್ದ ಸೊಮ್ಮೆಲು ಇನಿತ ಸಭೆತ ಗುರ್ಕಾನ್ಮಿನ ವಹಿಸೊಂದು ಗುರ್ಕಾನ್ಮಿದ ಮಣಿಗೆ ರಂಗದಿಂಜಾಯಿನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯದ ಗುರ್ಕಾರ್ಲು ಶ್ರೀ ಶ್ರೇಸಪ್ಪ ಬೈದ್ಯಮನೆ ಮರೆಗೆ ಜಂಟಿ ಸಂಸ್ಥೆದ ಪರವಾದ ಗುಡು ಉಡಲ್ದ ಸೊಮ್ಮೆಲು ಇನಿತ ಸಭೆ ಲೇಸಿಡು ಒಟ್ಟುಗಿತ್ತದ ಸಭೆಗೆ ಪೊರ್ಲು ದಿಂಜಾಯಿನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಲಿ ನೆತ್ತ ಮಾನ್ಯದಿಗೆದ ಗುರ್ಕಾರ್ಲು ಶ್ರೀ ಈಶ್ವರ ಕನೀರ್ ತೋಟ ಮರೆಗ್ಲ ಜಂಟಿ ಸಂಸ್ಥೆದ ಪರವಾದ ಉಡಲ್ ದಿಂಡಿ ಸೋಲ್ಮೇಲು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯದ ಗುರ್ಕಾರ್ಲು ಶ್ರೀ ಗೋಪಾಲ್ ಕೊಂಡಾನ ಮೇರೆಗೆ ಜಂಟಿ ಸಂಸ್ಥೆದ ಪರವಾದ ಉಡಲ್ ದಿಂಡಿ ಸೋಲ್ಮೇಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಗುರ್ಕಾರ್ಲು ಶ್ರೀ ಜೀವನ್ ಕೊಲ್ಯ ಮೆರೆಗ್ಲ ಉಡಲ್ ದಿಂಡಿ ಸೋಲ್ಮೇಲು ನಾರಾಯಣಪುರ ಮಹಿಳಾ ಮಂಡಳಿ ಕೊಲ್ಯದ ಗುರ್ಕಾದಿ ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ ಇನಿತ ಈ ಕಜ್ಜೋಡು ಮಿತ್ತ ಚಾವಡಿಡು ಓಲಗ ಆದುಲ್ಲೆರು ಇನಿತ ಸಭೆಗೆ ಪೊರ್ಲು ಕಂತಿನಿಕ್ ಅರ್ತಿ ಪಿತ್ತಿದ ಸೊಲ್ಮೇಲು ನಾರಾಯಣಪುರ ಮಹಿಳಾ ಮಂಡಳಿ ಕೊಲ್ಯದ ಮಾನಾಜಿಗೆದ ಗುರ್ಕಾತಿ ಶ್ರೀಮತಿ ಶಶಿಕಲಾ ಆನಂದ ಕೊಲ್ಯ ಇನಿತ ಈ ಕಜ್ಜೋಡು ತೀರ್ಥ ಚಾವಡಿಡು ಓಲಗ ಆದುಲ್ಲೆರು ಇನಿತ ಸಭೆಗೆ ಪೊರ್ಲು ಕಂತಿನಿಕ್ ಅರ್ತಿ ಪಿತ್ತಿದ ಸೊಲ್ಮೇಲು ಇನಿತ ಈ ಕಜ್ಜನು ಚಿತ್ರೀಕರಣ ಮಲ್ತೊಂದು ಊರೊರ್ಮೆ ಪಟ್ಟದ ಬೆರಿಬೊಟ್ಟುನ ಹೊಸ ಕುರಲ್ದ ಮಾಧ್ಯಮ ಮಿತ್ರೇರು ನಮ್ಮೊಟ್ಟುಗೊಲ್ಲೇರು ಅಕ್ಲೆಗ್ಲ ಮಾತಾ ಸಂಸ್ಥೆದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೇಲು ಈ ಕಜ್ಜು ಪೊರ್ಲಡೆ ನಡಪೆರೆ ಓಂಟೆದ ಸ್ವರ ಪಾತ್ರೆದ ಕಟ್ಟೆ ಬೊಕ್ಕ ಪೊಲ್ಪುದ ವ್ಯವಸ್ಥೆ ಮಲ್ತಿನ ಶ್ರೀ ಗಣೇಶ್ ಎಚ್ಚಿಕೆ ಮರೆಗ್ಲ ಮಾತ್ಯರ್ನ ಪರವಾದ ಗುಡು ಉಡಲ್ದ ಸೊಲ್ಮೇಲು ಈ ಕಜ್ಜು ಪೊರ್ಲೆಡು ನಡಪೆರೆ ಡೆಕೋರೇಷನ್ದ ವ್ಯವಸ್ಥೆ ಮಲ್ತಿನ ಶಿಲ್ಪ ಆರ್ಟ್ಸ್ದ ಡೆಕೋರೇಷನ್ ಮಾಲೀಕರಾಯಿನ ಶ್ರೀ ಗಂಗಾಧರ್ ಶ್ರೀ ರಘುರಾಮ್ ಸುವರ್ಣ ಶ್ರೀ ಮಹೇಶ್ ಕೊಲ್ಯ ಮಕ್ಳಿಗ್ಲ ಮಾತಾ ಸಂಸ್ಥೆದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೇಲು ದೇವೇರೆ ಸುದೀಪನ ಮಲ್ತಿನ ಶ್ರೀಮತಿ ಜಯಶ್ರೀ ಶ್ರೀಮತಿ ರೇವತಿ ಶ್ರೀಮತಿ ಮೋಹಿನಿ ಮಕ್ಳಿಗ್ಲ ಮಾತ್ಯರ್ನಲ ಪರವಾದ ಅರ್ತಿ ಪಿತ್ತಿದ ಸೊಲ್ಮೇಲು ಈ ಒಂಜಿ ಲೇಸನು ಪೊರ್ಲುಡೆ ನಿರೂಪಣೆ ಮಲ್ತಿನಂಚಿನ ಶ್ರೀಮತಿ ರಶ್ಮಿ ಸನಿಲ್ ಶ್ರೀಮತಿ ಕಸ್ತೂರಿ ವೇಣುಗೋಪಾಲ್ ಶ್ರೀಮತಿ ಸೌಮ್ಯ ಕುಸುಮಾಕರ್ ಮಕ್ಳಿಗ್ಲ ಮಾತ್ಯರ್ನಲ ಪರವಾದ ಅರ್ತಿ ಪಿತ್ತಿದ ಸೊಲ್ಮೇಲು ಇನಿತ ಈ ಕಜ್ಜಗು ಎಂಕ್ಲೆನ ಲೆಪ್ಪೋಲೆಗ್ ಮೋಕೆದಿದು ಬೈದಿನ ಸಮಾಜದ ಬಂಧುಲೆಗ್ ಇತೈಶಿಲೆಗ್ ಸೊಲ್ಲೈತೈದ ಸೊಲ್ಮೇಲು ಸಂದಾಯ ಮಲ್ತೊಂದುಲ್ಲೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯದ ಹಿರಿಯಕ್ಕುಲು ಮೂಲುಲ್ಲೇರು ಅಕ್ಲೆಗ್ಲ ಬುಡು ಉಡಲ್ದ ಸೊಲ್ಮೇಲು ಮೋಕೆದಿದು ಇನಿತ ಈ ಕಜ್ಜಗು ಬೈದಿನ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರಿಗ್ಲ ತಿಂಜಿ ಉಡಲ್ದ ಸೊಲ್ಮೇಲು ಇನಿತ ಈ ಕಜ್ಜು ಪೊರ್ಲಡೆ ನಡಪೆರೆ ನಿಲೆಕೊರ್ನ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯದ ಗುರ್ಕಾರ್ಲು ಬೊಕ್ಕ ಮಾತಾ ಸದಸ್ಯರಿಗ್ಲ 10 ಬೆರೆಲ್ ಒತ್ತಟ್ಟು ಮಲ್ತದು ಸೊಲ್ಮೆ ಸಂದಾಯ ಮಲ್ಪುವೆ ನಮ್ಮ ಇನಿತ ಈ ಕಜ್ಜಗು ಬೆರಿಬಲ ಆದು ಒಟ್ಟುಗಿತ್ತಿನ ನಾರಾಯಣಪುರ ಮಹಿಳಾ ಮಂಡಳಿದ ಮಾತಾ ಸದಸ್ಯರಿಗೆ ಸೊಲ್ಮೇಲು ಪನ್ನೊಂದು ಇನಿತ ಈ ಕಜ್ಜಗು ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಗಾಯ ಮಲ್ತಿನ ಮಾತಾ ಬಂಧುಲೆನ್ ನೆರವರಿಕೆ ಮಲ್ತೊಂದು ಎನ್ನ ಸೊಲ್ಮೆ ಸಂದಾಯಗೂ ಮುಗಿತಲದ ಚುಕ್ಕಿದೀಪೆ ಸೊಲ್ಮೆ ಆಯ್ನ ಶ್ರೀಮತಿ ತ್ರಿವೇಣಿ ಉದಯ್ ಮಿತ್ತ ಚಾವಡಿ ತಿತ್ತಿನ ಬಿನ್ನೇರ್ ನಕ್ಲೇನು ತೀರ್ಥ ಚಾವಡಿ ದೆತೊಂದು ಬಾವುಡು ಪಂದಕೇನೊಂದುಲ್ಲೆ ಇನಿತ ಅದೃಷ್ಟ ವಿಜೇತರಾದ ಶ್ರೀಮತಿ ಲವಿತಾ ಮೇರು
ತುಳುವನಾಡುದ ಸಿರಿ
ನೈಲೇ ರೆಕ್ಕೆ ಬಿಚ್ಚಾದ ಅಡ್ಡಡ ಕಟ್ಟದು ನಲಿಪೂವು ನೈಲೇ
ಗೌಡ